एक अर्धा घंटा लेव मनपे ओके माता अर्धा गंटे अर्ध घंटे रोशन हाय इनी लास्ट ये दीपावली गुड आफ्टरनून इनी दीपावली लास्ट ಎಂಚೋಲರ್ ಪರ್ಬಗಮ್ಮತ దీపావళి లాస్ట్ అండి నీకు ముగ్గింది ಓ ದೇವರೇ ತರಬೇನೆ ಅರ್ಧ ಗಂಟೆ ಲೈವ್ ಮಲ್ಪಗ ಅಂತ ಬರ್ತೀನಿ ಜೆ ಕೆ ಲೈಕ್ ಡನ್ ನಾಕು ಥ್ಯಾಂಕ್ ಯು ಜೆ ಕೆ ಹಾಯ್ ತರಬೇನೆ ಬತ್ತ ಅಮ್ಮನ ಹಾಸ್ಪಿಟಲ್ ತಂಪೋಯೆ పోదు బతుదు చాలా వనసే మంది జేది నడేగిತ್ತೆ చూలక్కದು ಮಂದಿ ಎಂಕ್ಲೆಗ್ ಪರ್ಬೈಜಿ ಅಂದೆ ದಾದಿ ಒಂಜಿ ಪರ್ಬೈಜಿ ಬಂಡ ಬಾ ಕಂತ ಪಟಾಕಿ ಬಿಡ್ರೈಜ ಗುಡ್ ಲೈವ್ ಥ್ಯಾಂಕ್ ಯು ಸೂಪರ್ ಲೈವ್ ಥ್ಯಾಂಕ್ ಯು ಸೂಪರ್ ಲೈವ್ ఒక వనస అండి వనస్పురానా జైకి వనస అండి ఒక ಮಂಡೆ ಬೇನೆ ತರೇಕ್ ಒಂಜಿ ಗಟ್ಟಿ ಕುಂಟು ಕಟ್ಲಕ್ಕು ಇಜ್ಜಿ ಆಪುಜಿ ಕುಂಟು ಕಟ್ಟಿನ ಆಪುಜಿ ಇಂಕು ತರೆ ಜೋರು ಬೇನೆ ಆಪು ಒಂತ ಕಮ್ಮಿ ಉಂಟು ಮಾತ್ರ ಬರ್ರಿ ಆಂಡು ಬನ್ನೆ ಸಾಕ ಆಂಡೆ ಎನ್ನ ಆತಿಜಿ ಮಂದಿಜಿ ಇಂಕ್ ಬಿಡ್ಚುಮ ತಾರೆ ಬೇನೆ ಬರ್ಪುಜಿ ಬಂದೇನಿ ನೈಟ್ ದುಃಖ ಇನಿ ನೈಟ್ ಏರ್ಲ ಬರ್ಪುಜಿ ಇರ್ಜೆಗೆ ಇನಿ ಪೂರ ಪರ್ಬತೆ ಅಂಚ ಏರ್ಲ ಬರಯರ್ ಪಟಾಕಿ ಅಲೌಡ್ ಇಜ್ಜಿ ಗುಡ್ ಲೈವ್ ಎಂಕ್ಲ್ ಪಟಾಕಿ ಅಂದಿನೇ ಇಜ್ಜಿ ಜೇಕೆ ರೋಷನ್ ಎಂಕ್ಲ್ ಪಟಾಕಿ ಇಜ್ಜಿ ಎಂಕಲೆ ಎಂಕ್ಲ್ ಪಟಾಕಿ ಕಂದಿನೇ ಇಜ್ಜಿ ಬುರ್ಚಿ ಬಾಡದು ಪಟಾಕಿದ ಸಾವಸನೆ ಬುರ್ಚಿ ನೆಂಗ್ಲೆ ಮಲ್ಲ ಪಟಾಕಿ ಕಿಲೋ ಬಿಡೋಲಿಯ ಬಾಯ್ಡ್ ಬಟ್ಟಲ್ ಬೊಟ್ಟು ನಾನು ಬಿಡ್ಪೇರಿ ಪಟಾಕಿ ಯಾವ ಜಾಳ್ ಬಿಡ್ಲಕ್ಕನೆ ಆಪು ಜಾಳ್ಳೆ ಬಿಡ್ಪುನತೆ ಅಂಚೆ ನಮ್ಮ ಬಿಡ್ಲಕ್ಕನೆ ಮಲ್ಲೆ ಜೇರಾಲ ಓರಿ ಪಟಾಕಿದ ಸೌಂಡ್ ಕೇಂಡ ಅಂಡು ಗುಡ್ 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 ಥ್ಯಾಂಕ್ ಯು ಬಕ ದಾದೆ ಮನ್ಪುನ್ ಪಲ್ಲೆಗೆ ನಮ್ಮ ಶೋಭಪುರ ಒಲ್ಲೆರ ಕೋಡೆ ಒಂತು ಬುರ್ತು ಬತ್ತಿತ್ತು ಜೇಕೆ ಮಧ್ಯಾಹ್ನ ಬರ್ಸ ಜೋರುಂಡು ಈ ದೀಪಾವಳಿ ಇನಿ ಎಂತ ಬರ್ಸ ಬೇಗ ಬರ್ತದೆ ತೆಂಗಾಲ ತಿಡಿಲು ಮಿಂಚಿ ಪೂರವರ ಆಂಡು ದಡಬಡ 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 ಇತ್ತ ಒಂಚೂರು ಪರ್ವೈಜಿ ಅಣ್ಣ ಉಂಡು ಮೋಡ ಉಂಡು ಎಂಕ್ ಮೈಗ್ರೀನ್ ಉಂಡಿ ಅಂಚ ತರಬೇನೆ ಸಂತೆ ಉತ್ತುನೆ ಎಂಕ್ ಮಂಡೆ ಜೆ ತೊಂದಿತ್ತೆ
ಊರಾಣ ಜಚ್ಚೆದ್ದಾದ ಮನ್ಪುಂಡು ನನ್ನ ಬೇಲೆ ಅವಡು ಇತ್ತೆ ಗಂಟೆ ರಡ್ಡರೆ ಮೂಜರಂಟೆ ಮುಟ್ಟ ಮಂತ್ ಬಕ್ಕ ಶೋಭಾ ಹಾಯ್ ಶೋಭಾ ಒನ್ನಸಂಡ ಇನ್ನು ಲಾಸ್ಟ್ ಪರ್ಬ ಗಮ್ಮತ ಏನು ಆಸ್ಪತ್ರೆ ಪೋಯಿನಲ್ಲ ಅಂಚನೆ ಬತ್ತ ಜೈದಿನ ಒಂಜಿ ಒನಸಲ ಮಂದಿಜ್ಜಿಯ ಮಾ ಮಂಡೆ ಬೆನೇಡು ಎರಡು ಸರ್ತಿ ವಾಮಿಟ್ രണ്ട് ಸರ್ತಿ ವಾಮಿಟ್ ಬೇಗ ಬರ್ತೀನಿ ಶೋಭ ಒಂಜಿ ಮೂಜರಂಟೆ ಮುಗಿಂಡು ಇಲ್ಲ ಬೇಲೆ ಉಂಡದಾ ಸೊ ಅಂತ ಬೇಲೆ ಮನ್ಪುಗ ಪದ್ದು ಬರ್ತೀನಿ ಬರ್ಸ ಓದ್ಕಾತೀನಿ ದಾದ ಯಾನ್ ನಾಡ್ಯ ಲೈವ್ ಇದು ತೂಚಾರು ಮರನಿ ಕೋಡೆತ್ತೇನು ಇರೀಗ ದಾದ ತರಬೇನೆ ಗುಡ್ ತರಬೇನೆಯ ಮೈಗ್ರೀನ್ ಉಂಡದ ಶೋಭಾ ಇಂಕು ಜಾಸ್ತಿ ಟೆನ್ಷನ್ ತೆತ್ತೊಂಡಲ್ಲ ಅಪ್ಪುಜಿ ಮಂಡ ಪೂರ ಇನಿ ಹಾಸ್ಪಿಟಲ್ ಪೋದು ಬತ್ತೆ ಥ್ಯಾಂಕ್ ಯು ಊರು ಗೊತ್ತಿಲ್ಲ ಸಾರಿ ಹೆಸರು ಗೊತ್ತಿಲ್ಲ ಸಾರಿ ಪ್ಲೀಸ್ ಕನ್ನಡ ಫ್ರಮ್ ಕಲರ್ಸ್ ಒಂದುಂಡಾ ಈಗೆಲ್ಲ ಕೇಬಲ್ ಅದೇ ಇದನ್ನ ಮಾರ ನನ್ನ ಪಾಡ್ದಿನ ಹೆಜ್ಜೆ ಹಬ್ಬ ಬಾಡ್ರೆಗ ಸೆಕ್ಯೂರಿಟಿ ನೋಟ್ ಅಲೋ ಟು ಮೇಕ್ ಡೆಕೋರೇಷನ್ ಫಾರ್ ಲೈಟಿಂಗ್ ಡೆಕೋರೇಷನ್ ಲೈಟಿಂಗ್ ಮಾತ್ರ ಪಟಕೆ ಬಿಟ್ರೆ ಹೆಜ್ಜಿ ಕಜಿಪು ಮೀನಿಯ ಕಡೆ ದೀತೆ ಮಂದಿಜ್ಜಿ ಬಯ್ಯಾಗ ಮನ್ಪುಗ ಬಂದು ತೋಡು ಗುಡ್ ಆಫ್ಟರ್ನೂನ್ ನಕ್ಕು ಗುಡ್ ಆಫ್ಟರ್ನೂನ್ ನೈಟ್ ಎಲ್ಲಿರ್ದಿಂಚಿಲ್ಲ ನೈಟ್ ಬರೋ ಸ್ಟಾರ್ಟ್ ಮನ್ಪಲ್ಲ ಇವಾಗು ತೆಪ್ಪಗೇಳ ಅಬ್ಜದ ನನ್ನ ಏರ್ಲಿಜ್ಜಿ ನೈಟ್ ಬರ್ಪೆ ಕರೆಕ್ಟ್ ಟೈಮ್ ಯಾನೊಂಜಿ 7:30 ಗಂಟೆ ಬರ್ಪೆ ಬೇಗ ಎಂಡ್ ಮನ್ಪುಗ ಮಸ್ತ್ ಲೇಟ್ ಮಂತ್ ನಾವಂದು ಮುಲ್ಪ ಸುರು ಆಂಡು ಗುಡುಗುಡು ಅಂದಿಯ ಎಂಚಿ ತಿಡಿಲು ಮಾರ್ರೆ ಒಂದ ಹಿಂದಿ ಒಂಜ ಹಿಂದಿ ಪಾತಿರ್ಲೇನಾ ಓಕೆ ಓ ಬೇಗ ಆಪಡು रोशन आप कैसे हो खाना खाया सब्जी क्या बनाया ज़्यादा नहीं हिंदी आता है बनने के थोड़ा आता है यांचा वांता ಬರ್ಬಿಡು ಆತ ಬೇಗ ಜನ ಕಮ್ಮಿ ಬುರ್ಚಿಯ ಲೇಟು ರೋಷನ್ ಕೋಡೆ ಕೋಡೆ ಬತ್ತೊಂಬರಡಾ ಎನ್ನ कोड़े इतनी ओनुंदे गोतुजी कजिपु क्या है मेरे को कजिपु अभी कुछ नहीं बनाया मीन लेने के लिए जाने का है वो भैया शाम को जाके कजिपु को मीन लेता है ठीक है मीन बनाता है बंगुड़े नहीं बनाता है बुताई कल्लूरू कोड्डे ये सब बनाता है आपको क्या है कजिपु रोशन नाला हिंदी इंग्लिश बर्पुजी वो भैया नहीं अन्ना नहीं शाम को वो भैया नहीं शाम भैया संजय ఎక్కువలు బంగా అప్పుడు దాయిಗೆ ಜೇಕಿಗೆ ಫ್ರೈಕೆ ಪನ್ಪಿನಿ ಹಿಂದಿ ಪ್ರಕಾಲ್ ಪಡ್ತಲೆ ಯಾನ್ ಶೋಕ್ ಮಂತ್ ಹಿಂದಿ ಕಲ್ತದೆ ರೋಷನ್ ಡೇ ಶೋಕ್ ಕುಡಿ ಯಾನ್ ಹಿಂದಿ ಪಾತಿರೋದಿಲ್ಲ ಅದೇ ರೋಷನ್ ಬಾರ್ ಶೋಕ್ ಕುಡಿ ಹಿಂದಿ ಪಾತಿರೋದು ಜನ ಇಂಗ್ಲೀಷ್ ಒಂಜಿ ಬರ್ಪುಜಾವಿ ಅವು ಎಂಡ ಪಾತೇರ್ ನಾನೇ ಬರ್ಚಿಯರ್ಲ ಐ ನೋ ಹಿಂದಿ ಅಂಚನ ಶೋಭಲ ಪಾತೇರ್ हिंदी दखल हिंदी पाते का भैया नहीं मध्याह्न है अभी ये मध्याह्न मैं मीन लेके आता है ना वो शाम संजय शाम को जाके मीन लेके आता है बाद में कजिप बनाता है भैया बोलेगा तो वो भैया लोग आके मेरे को मार देगा है ना शोभा किधर है
आओ। हाँ, दोपहर, दो दो बजे के ತುಳು ಹಿಂದಿ ವೆಜಿಟೇಬಲ್ ಮಿಕ್ಸ್ ಫುಲ್ ಮಿಕ್ಸ್ ಹಿಂಗಲ್ಲ ತರಕಾರಿ ಸಾಂಬಾರು ಬದನೆ ತವತೆ ಬೊಕ್ಕ ನುಗ್ಗೆ ಬಟಾಟೆ ತೊಗಸಲೈ ಟೊಮೆಟೊ ನೀರುಳ್ಳಿ ಅವು ಪೂರ ಗರ್ಮೆ ಗರ್ಮೆ घर में क्या सो रहा है, सो रहा हो। ओ तुम सो रहा है क्या? ठीक है सो जाओ। अच्छा अच्छा चाको चिपू क्या है पुंजो है? अच्छा चाकू खजिपू, चाकू को कौन खजिप बनाता है? चाकू खजिप नहीं बनाता है ना, चाकू तिंडी बनाता है। बारिश आती है, अभी तेडिल आता है थोड़ा थोड़ा, तेडिल और मिंचिंग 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 आता है। ये देखो आवाज़ आता है क्या तेडिल को? गुड़गुड़ आता है इधर। बारिश नहीं, बारिश शाम को आता है। देखो साउंड आता है तेडिल को। रोशन, वो आपको गांव में तेडिल है क्या? तेडिल, बारिश और मिंची, मिंची है। रोशन भाग गया। इधर दुम्बू है, वो उधर दुम्बे, वो फॉरेन है ना, इसलिए उधर बहुत दुम्ब है ना। वो आप लोग बेगरता है क्या दुम्ब में? इधर दुम्ब नहीं। दादी, दादी क्या? दादी नहीं आया, अज्जी है ना, वो नहीं आया। अज्जी को गंगा सारा पी के गया। अज्जी गंगा सारा पी के किधर भी तोड़ का साइड में सो गया, तोड़ में सो गया। अज्जी पटाखी छोड़ता है उधर, छठ पटाखी बुड़ता है, छोड़ता है पटाखी है अज्जी को। इधर कोई भी बेजर मत करने का, क्योंकि ये तुलुनाडु है, तुलुनाडु लोगों को हिंदी ज़्यादा नहीं आता है। हाँ, दिक्कल में कजुबे नुप्पू दिक्कल में कजुबे नुप्पू कपिड़ते हे कपिड़ो मेरा नुप्पू आ गया, हो गया नुप्पू, सुबह हो गया। मेरा बेटा लाइव देखता है, दिखाओ बच्चा लोग को लाइव देखने का है, बच्चा देखने का है। टिक्कू सुबह सुबह ठंडा है, दोपहर को बेचा है, रात में तंपु है। वो अच्छा, वो ऐसे क्या? अच्छा ठीक है, वो रात में तंप होता है ना, वो अच्छा होता है सोने के लिए, तंप तंप कूल कूल। कल स्कूल है, ओ कल रजे नहीं है ना, दीपावली हो गया ना, इसलिए तुमको रजे रजे है ना, ओके। तुम स्कूल जाओ कल। हाँ, शाम को 7:30 को मैं लाइव पे लाइव आ जाएगा, तो देखो के मेरे को 1 लाइक दे दो मारा यार। किधर है 6 आज लाइक है, कोई भी नहीं दिया। सुपर सुपर, थैंक यू। क्या हम हमेशा छुट्टी हो स्कूल? नहीं 3 दिन छुट्टी हो गया ना, इसलिए और छुट्टी नहीं करने का, ठीक है। संडे भी स्कूल जाओ, सैटरडे भी जाओ, पैसा कमाना है ना, इसलिए। ये देखो रोशन को छुट्टी नहीं है, शाम को छुट्टी है, रात्रि को अभी काम नहीं है। रोशन किधर है? हनुमान जी ड्राइविंग। हनुमान जी आइए आइए, हनुमान आपको इंतज़ार कर रहे हैं हम लोग। हनुमान की जय,
कन्नड़ का सुपर है। हाँ, किसको कन्नड़ का? वो उसको हनुमान का। ओके ओके, हनुमान अभी कन्नड़ का डालता है ना। बॉडी, बॉडी नहीं है भाभी, बुड्ढी। क्या बात कर रहे तू? बुड्ढी बुड्ढी नहीं नहीं नहीं, बुड्ढी नहीं। ये परब क्या हो गया? दिवाली में पटाखी हो बुड्ढी उधर सो गया पटाखी बुड़ के। तलकिंतलू दैट इज और मदर दादा दाई गया। तुलुनाडु हमारा देश है। जय तुलुनाडु। कैसा कैसा लोग आता है भाई हिंदी का बात करने के। वो रोशन बोला मेरे को आप हिंदी बात करो। मैं अच्छा से हिंदी बात करती हूँ, वही ऐसे बात करते हैं। उसको हिंदी नहीं आता है बात करने के लिए। रोशन को हिंदी नहीं आता है ना रोशन? बुड्ढी को किधर भाग गया आपने? नहीं, मैंने नहीं भगाया, वो भागा। नहीं भागा, वो शोभा का घर के पास है। पटाखी पटाखी पकड़ के बेचता है वो। तुम्हारा लाइव अच्छा है। ओ, अभी मेरे को पता है मेरा लाइव अच्छा अच्छा है। ठीक है ठीक है, थैंक यू गोगी जे के। आपको वो किधर है? एपी, एपी गया क्या? और भी नहीं आया? दुबई को नहीं आता है। ಪಟಾಕಿ ಎಷ್ಟು ಬಿಟ್ರಿ? ಯಾವ ದೇವರೇ, ನಾವು ಬಿಟ್ಟದಕ್ಕೆ ಲೆಕ್ಕನೇ ಇಲ್ಲ ಪಟಾಕಿ. ನಿಖಿಲ್ ಕುಮಾರ್ ಪಟಾಕಿ ಬಿಟ್ಟಿದ್ದೇವೆ ನಾವು ತುಂಬ. ನಮ್ಮ ಇಲ್ಲಿ ಮನೆ ಎದುರುಗಡೆ ಎಂತ ಬರ್ಸ ಬಿಟ್ಟಿದ್ದಾರೆ, ನೆಲಚಕ್ರ ಉಂಟು, ಮತ್ತು ಪಟಪಟ ಅಂತ ಬಿಡ್ತಾರಲ್ಲ ಅದು ಉಂಟು, ಮತ್ತು ಸುಸುರು ಕಡ್ಡಿ ಉಂಟು. ನಿಮಗೆ ದೀಪಾವಳಿ ಉಂಟಾ? ಬಿಟ್ರ ಪಟಾಕಿ ಎಲ್ಲ? ಮತ್ತು ನಿಮಗೆ ಹ್ಯಾಪಿ ದಿವಾಲಿ ಆಯ್ತಾ ನಮ್ಮ ಕಡೆಯಿಂದ. ನಿಮ್ಮ ದಿನ ಯಾವಾಗಲೂ ದೀಪದಂತೆ ಬೆಳಗುತ್ತಿರಲಿ. ಎಲ್ಲರದ್ದು ಕೂಡ ಶುಭ ದೀಪಾವಳಿ. ನಾನು ಯಕ್ಷಗಾನ ಕಲಾವಿದ. ಹೌದಾ ಮಾರೆ? ಎಲ್ಲಿದು? ನಿಮಗೆ ತುಳು ಬರಲ್ವಾ? ತುಳು ಬರೋದಿಲ್ವಾ ನಿಮಗೆ? ತೆಡಿಲ್ ಮುಲ್ಪ ಅಂದು ತೆಡಿಲ್ ಬರೋದುಂಡು ಮಸ್ತ್. ಹೆಂಗೆ ಪಾಯರತ್ತಿರು ಒಂಜಿ ಕಡೆಕ್ ಆಡದ ತೆಡಿಲತ ತೆಡಿಲ್. ಅಲ್ಲ ಆರು ನಿಖಿಲು ತುಳು ಬರ್ತದೆ ಅಂತ ಹೇಳುದು ಮಾತ್ರ. ಯಾಕೆ ಮಾತಾಡುದು? ತುಳು ಮಾತಾಡಿ. ನೀವು ಯಕ್ಷಗಾನ ಕಲಾವಿದಲ್ವಾ? ಗುಡ್ಡು, ನಮಗೆ ಇಷ್ಟ. ನೀವು ಎಂತ ಯಕ್ಷಗಾನ ಪಾಠ ಹಾಕೋದು? ಹುಡುಗಿ ಪಾಠ? ಹುಡುಗಿ ಪಾಠ ಆಗಿ ಚೆಂದ ಇರ್ತದೆ ಮಾರ್ರೆ ಅದು ಯಕ್ಷಗಾನ. ರೋಷನ್ ಕಿದ್ದಾರೆ ಭಾಗ್ಯ ರೋಷನ್. ಐ ಆಮ್ ಫ್ರಮ್ ಫಿಲಿಪೀನ್ಸ್. ಕಟೀಲು ಮೇಳ, ದುರ್ಗಾ ಪರಮೇಶ್ವರಿ. ಎಡ್ಡನ್ ಎಂಕ ಲೈವ್ಗೂ ಈ ಸರ್ತಿ ಒಂಜಿ ಕಟೀಲ್ ಮೇಳದ ಯಕ್ಷಗಾನ ಕಲಾವಿದರು ಬೈದೇರು. ಅವರಿಗೆ ಮಾತಾಡಿಲ್ಲ. ನಮಸ್ತೆ ನಮಸ್ಕಾರ. ವಿ ಆರ್ ಫ್ರಮ್ ಸ್ವಿಟ್ಜರ್ಲ್ಯಾಂಡ್. ಏನು ಸ್ವಿಟ್ಜರ್ಲ್ಯಾಂಡ್? ರೋಷನಾ? ಯಾನ್ ಅಮೇರಿಕಾ. ಐ ಆಮ್ ಫ್ರಮ್ ಅಮೇರಿಕಾ. ಜೆ ಕೆ ಇರುವಲ್ಲಿಯೇ ಜೆಕೆ ಇರೋಲ್ಯಾಂಡ್. ಜೋರು ತೆಡಿಲು ಮುಲ್ಪ ಬರಡಿಯ ಬಾಕಿಲ್ ಬಾರ್ದು ಕುಲ್ಲು ತೆಡಿಲ್ ಬರ್ತನ್ ಮಾಡ್ದು ಕರ್ಕೊಂಡಬೇಕು ಬರಟಿ ಇಪ್ಪಡು. ಅವಳು ತೂಲ ಶೋಭಾ ಕಟೀಲ್ ಮೇಳದಾರ ಬೈದೇರು ಪಾತೆರ್ಲಿ. ಚಾನಲ್ ಉಂಡೆ ನಿಖಿಲಿರಿಗ? ಚಾನಲ್ ಉಂಡಾ ಮೇಡಮ್?
ಮೇಡಮ್ ಫ್ರಮ್ ಸೌತ್ ಆಫ್ರಿಕಾ, ಇಟ್ ಈಸ್ ಉಗಂಡ. ನೀವು ಶ್ರೀವೇಶನಾ? ಓಕೆ ಓಕೆ. ಆರು ಪೊನ್ನ ವೇಷ ಪಾಡ್ನುಂಗ್ ಮಾರ ಯಕ್ಷಗಾನ ಕಳೆಯುವುದು ಸೂಪರ್ ಆತ. ಹೆಂಗೆ ಮಸ್ತ್ ಇಷ್ಟ ಪೊನ್ನನ ವೇಷ ಪಾಡುವಿರತ. ನಮ್ಮರ್ದು ಪೊರ್ಲು ಪೇರಕುಲು ಹೆಂಗೆ ಇಷ್ಟವೇ ಪೊನ್ನ ವೇಷ ಪಾಡುವಿರತೆ. ಅವು ಹೆಂಗೆ ಮಸ್ತ್ ಇಷ್ಟ ಆಗಲಿ ಅಂತ ಯಾರ ಮಸ್ತ್ ಪೊರ್ಲುಲ್ಲೆ. अन्न भैया किधर है? वो अन्न भैया को छोड़ो, वो सुबह जाके शाम को 8 बजे का आता है. मेरा लाइव में नहीं आता है. वो किधर गया मालूम नहीं, मुझे नहीं पता. वो नहीं आता है अभी. मैं अभी 3 बजे को लाइव आता है ना. वो किधर रहता है? कल से बाद में शाम को लाइव बनाता है. ओके ओके. ನಿಖಿಲ್ ಲೈಕ್ ಕೊರ್ಲೇವೆ ಚಾನಲ್ಗೆ ಒಂದು ಲೈಕ್ ಕೊರ್ಲೆ. ಅಲ್ಲೇ ಜೇಕೆ ನಮ್ಮ ಕಟೀಲ್ ಮೇಳದ ಅರ್ವೈದೇರು ಯಕ್ಷಗಾನ ಕಲಾವಿದ ಅದೇ ಮಾತೆಲ್ಲ ನಮಸ್ಕಾರ ಬಲ್ಲೆ. ನಮ್ಮ ತುಳುನಾಡುದ ಯಕ್ಷಗಾನ ಪಂಡನೆಯ ಒಂಜಿ ಯಾಂದಾದೆ ಗೊತ್ತುಂಡೆ. ಫಸ್ಟ್ ಯಕ್ಷಗಾನ ಪೋಪು ಜನ್ಬಜಿ ಯಾ ಪೋಪಿನ ಯಾದ ಗೊತ್ತುಂಡೆ ಪಡ್ಡ ತಿಳಿಪಡ್ಚಿ ಚಟ್ಟಂಬಡೆ ಕೊರ್ರೆ ಸ್ಟಾರ್ಟ್ ಮನ್ಪೇರದೆ ಅದಾಗ ಪೋಪಿನ ಐದು ಪೊಂಡ ಕಣ್ಣು ಕೂರುಂಡು ಐಕೆ ಚಟ್ಟಂಬಡೆ ಕೊರ್ರೆ ಆನಾಗ ಯಾನ್ ಪೋಪೆ ಅಲ್ಲಿ ತೂಕ ಒಂದ ಬರ್ತುಕೊಳ್ಬೇಕ ಚೋಚ. वो किधर ने रहे चला गया? वो अच्छा, वो ठीक है, वो नेलता है. आप कल शाम को आता है, वो उसके साथ पूछो वो किधर नेलने को किधर गया. किधर किधर नेलता है मार रहे हो. आपका हिंदी बढ़िया है. आप लगते नहीं मैं बॉम्बे नहीं जाते. मैं इधर ही मैंगलोर पे रहता है. मैंगलोर लोग अच्छा है ना. वो मैंगलोर लोग ऐसे है ना, हिंदी बात करता है, कन्नड़ा बात करता है, तुलु बात करता है, मुस्लिम्स बात करता है, मलयाली बात करता है, सब बात करता है. ನಿಖಿಲ್ ಅಣ್ಣ ನಮಸ್ತೆ. ಅಲ್ಲೇ ನಿಖಿಲ್ ಅಣ್ಣರೇ ನಮಸ್ತೆ. ನಿಮಗೆ ನಮಸ್ತೆ ಅಂತೆ. ನಿಮ್ಮ ಹೆಸರು ಎಂತ ಮೇಡಮ್? ನಮ್ಮ ಹೆಸರು ಭಾರತಿ ಅಂತ, ಆದರೆ ನನ್ನ ಚಾನಲು ಕುಡ್ಲ ಬಿರ್ವಾಸ್. ನಾವು ಮಂಗಳೂರಿನವರು ಮಾರ್ರೆ. ನನ್ನ ಹೆಸರು ಭಾರತಿ. ಎಂಕ್ ಮೊಬೈಲ್ ತೋರ ಪೂಜಿ ತೆಡಿಲಿರು ಈ ಮೊಬೈಲ್ ಕರತುಲ ಇದ್ದಿಲ್ಲ, ಕರತುಲ ಇದ್ದಿದ್ದು ತುಲ ಜದಾಲ ಪೂಜಿಯ ಅಲ್ಲ. ನಮ್ಮ ಯಕ್ಷಗೆ ಅಲ್ಲಿ ನಿಖಿಲ್ ನಿಮಗೆ ಗೋಪಾಲ್ ಕೃಷ್ಣ ಅವರು ನಮಸ್ತೆ ಅಂತ ಹೇಳಿದ್ದಾರೆ. ನಮಸ್ತೆ ನಮಸ್ತೆ ಆಲ್ ನಮಸ್ತೆ. ತೆರಿ ಜೋರು ಮೂಲ ಕತ್ತಲ್ಲ ಬಾರ್ದು ಶೋಭಾ. ನೀನು ಇರುವಾಗ ಬೇರೇನೂ ಬೇಕಿಲ್ಲ ನನ್ನಗ हम उत्तर प्रदेश का है. आप यूपी में? यूपी बोलो. यूपी उत्तर प्रदेश यूपी. उधर से आपको रियल फ्रॉम किधर है? ಮ್ಯಾಂಗ್ಳೂರ್ ಪೇ. ಮಂಗಳೂರು ಎಲ್ಲಿ? ಮಂಗಳೂರು ಅಂದರೆ ಮಂಗಳೂರು ಉಂಟಲ್ಲ, ಸುರತ್ಕಲ್ ಉಂಟಲ್ಲ ಅಲ್ಲಿ ಮಂಗಳೂರು. UPS कावूर में बरसा है मैडम. अभी सूरतकल में भी बरसा नहीं है, वो थोड़ा पानी पानी आता है. सूरतकल में पानी पानी बरसा आता है. वो देखो तिड़िल सुनता है आपको, तिड़िल है थोड़ा थोड़ा. ನೀವು ಎಲ್ಲಿ ಅವರು ನಿಖಿಲ್? ನೀವು ಎಲ್ಲಿ ಅವರು? ನಮ್ಮದು ನೀವು ಕಟೀಲಲ್ಲ? ಕಟೀಲ
ಮತ್ತೆ ನಿಮ್ದು ಊಟ ಎಲ್ಲ ಆಯ್ತಾ? ತೊಡು ತೊಡು ಮನವೇ ದೂರದಲ್ಲಿ ಒಂದು ಲೈಕ್ ಕೊಡಿ ಎಲ್ಲರಾಯ್ತಾ ಬಂದು. रोशन आप नहीं लाइक दे दो मेरे को. हाँ मेरे को सुनता है, मेरे को सुनता है. आइए तू ताई. मेरा रेस्ट टाइम ಕೆಲಸ हो गया मेरा. क्या है ಗುಡ್ ಲೈವ್. ಥ್ಯಾಂಕ್ ಯು ಗುರು. ಮಂಗಳೂರು ಸುರತ್ಕಲ್ ಸಂಗೀತ ಮೇಡಮ್ ಪರಿಚಯ ಉಂಟಾ? ಎಲ್ಲಿ ಅದು ಸುರತ್ಕಲ್ಲಲ್ಲಿ? ನೀವು ಕಟೀಲು? ಹೌದು, ಸುರತ್ಕಲ್ಲಲ್ಲಿ ಎಲ್ಲಿ ಸರ್ ಮೇಡಮ್? ಗೊತ್ತಿಲ್ಲ. ನಮ್ದಂದ್ರೆ ಸುರತ್ಕಲ್ ಅಂದರೆ ಸುರತ್ಕಲ್ ಜಂಕ್ಷನ್ ಅಲ್ವಾ ಸಿಟಿ. ನಾವು ಸುರತ್ಕಲ್ಗಿಂತ ಒಳಗೆ ಬರ್ತೇವಲ್ಲ ನಾವು ಇಲ್ಲಿ. ಖಾನ ಮತ್ತು ಖಾನ ಸೈಡ್, ಗಣೇಶ್ ಬೀಡಿ ಸೈಡ್ ಅಲ್ಲಿ. ಅವ್ರದ್ದು ಗೊತ್ತಿಲ್ಲ ಮಾರ. ಅವ್ರು ಎಲ್ಲಿರೋದು? ಕನಕಜ ಗುಂಡತ್ತ, ಕನಕಜ ಗುಂಡತ್ತ. ಅವ್ರು ಎಲ್ಲಿರೋದು ಸುರತ್ಕಲ್ಲಲ್ಲಿ? ಶಾಪ್ ಉಂಟಾ? ಶಾಪ್ ಉಂಟಾ ಹೇಳಿ ನೋಡುವ. ಸುರತ್ಕಲಲ್ಲಿ ಹೋಗಿ ಬರುದು. ನಮಗೆ ಸಂತೆಗೆ ಮಾರ್ಕೆಟ್ಗೆ ಹೋಗೋದಾದ್ರೆ ನಾವು ಸುರತ್ಕಲ್ಗೆ ಹೋಗುದು. ಮತ್ತೆ ಇಲ್ಲಿ ಹೋಗುದು ಸುರತ್ಕಲ್. ಹೌದಾ, ಗೊತ್ತಿಲ್ಲ ಇವ್ರೆ, ನನಗೆ ಗೊತ್ತಿಲ್ಲ ಎಲ್ಲಿ ಅಂತ. ಸುರತ್ಕಲ್ ಗೊತ್ತುಂಟು, ಅದೇ ಅವರು ಸಂಗೀತ ಮೇಡಮ್ ಅಂದರೆ ಅಲ್ಲಿ ಎಲ್ಲಿರೋದು ಸುರತ್ಕಲ್? ಅವರು ಶಾಪ್ ಉಂಟಾ? ಕಣ್ಣಿಗೆ ಕಸ ಬಿದ್ದಿದೆ, ಬಲ ಕಣ್ಣಿಗೆ. ಹಾ, ತರದ್ ಕಂಗ್ ಜತ್ ಬೇನೆ ದಾದಿ ಜೈಕಿ ಅರ್ಥನೇ ಅಪ್ಪಜಿ ಮಾರ್ರೆ. ಐಕೆ ಪಂಪಿನ ಕಲ್ಪೊಡು ಬಂಡದು ಜಕೀರಾ. ಏನ್ ಪಾತಿರೋ ಅರ್ತಾಪಜಿ ದೇರೋಶ ನೀರ ಕರ್ತಾಪಣ ಹೆಂಗೆ ಕರ್ತಾಪಜ ನಿಕಲ್ಲ ಮಾಸೆ. ಸ್ವೀಟ ಭಾಷೆ ಶೋಭಾ ಒಂಚೂರು ಓದು. ಜೈಕೆ ಇರು ಓದಲಿರು ಮಾಡಿ ಒಂಚು ಓದು ಬಂದಾರತೆ ಅರಬಿದಕ್ಕಲ್ಲ. ಒಂಚೂರು ಓದು ಬಲ್ಲೆ. ಹೌದು, ಅದು ಶ್ರಾವ್ಯ ಕೊಂದ ಈಗೂ ಉದ್ಯಾವರದ ಉಮೇಶಣ್ಣನ ಪರಿಚಯ ಉಂಡೆ ಪಲ್ಲೆ ಭಾರತಿ ಮ್ಯಾಮ್. ಇಜ್ಜಿ ಉದ್ಯಾವರದ ಉಮೇಶ ಯಾನು ಸುರತ್ಕಲ್ ಉಪ್ಪುನಿ ಹೆಂಗೆ ಉದ್ಯಾವರ ಹೋಲು ಬರ್ಪುನಿ ಗೊತ್ತಿಜ್ಜಿ ದಾಯಿಗೆ. ಸ್ಮೈಲ್, ಥ್ಯಾಂಕ್ ಯು ಶ್ರಾವ್ಯ. ಹಿಂಗೊಂದು ಲೈಕ್ ಬರಲಿ ಅತ್ತ ದಾಯಕ್ಕೆ ನೀ ಉಮೇಶ ಹೆಂಗೆ ಬಾಲ್ತಾ ಆತ ಗುರ್ತಿಜ್ಜಿ ಏರಿಯೇ ಯಾನು ಪುನಃ ಸುರತ್ಕಲ್ ಬಿಡ್ದು ಓಡ್ಲಪ್ಪ ಬುಜ್ಜಿ. ನಾನು ಎಲ್ಲಂಜಿ ತೋಡು ಕುಂಟು ತೆಪ್ಪರ ಬಾರುಂಡು ಮದುವೆಗೆ ಒಂಜ ಉದ್ಯಾವರ ಬೋಡು ಬೇತ ಹೊಲ್ಲ ತೊಯ್ಯವು ಓಡು ದಾಯಕೇಂಡರ್ ಶ್ರಾವ್ಯ. ಇರೇನ ಕುತರು ಭಾರತತಿ ಅಂದು ಭಾರತಿ ಗಾಣಿಗ ಹೆಂಗೆ ಗುರ್ತಿಜ್ಜಿ ಭಾರತಿ ಮಸ್ತ್ ಉಳ್ಳಿರತ್ತೆ. ಯಾನು ಉಳ್ತಿರ್ತತೆ ಭಾರತಿ.
ಎನ್ನ ಸುರತ್ಕಲ್ ನಮ್ಮ ಈ ಕೈಕಂಬ ಪೋಪತೆ ಸುರತ್ಕಲ್ ಕೈಕಂಬ ದೇವಸ್ಥಾನ ಪೋಪು ಜನ ಅಂಚಿ ದೈಗೆ ದಾಯಕೆಂಡರ್ ದಾಯಗೆ ಶ್ರಾವ್ಯ ಇರ್ಕೇನಿ ದಾದಂಡ್ ಶೋಭಾ ಜತ್ತಿನಯ ಶೋಭಾ ಜೇಕಿ ಪೋಯ್ನಾ ಇಜ್ಜಿ ಮ್ಯಾಮ್ ಇರೀಗ ಪರಿಚಯ ಉಂಡು ಇದು ಉದರ ಅಂಡಲ ಪನ್ಪುಜಾರ್ ಅಂಡಲ ವಾಟ್ಸಪ್ಡು ಸ್ಟೇಟಸ್ ಮಾತ್ರ ಪಾಡ್ವೇರು ಈರು ಅರೇನು ಟಾರ್ಗೆಟ್ ಮಲ್ತದಾರ್ಲ ಮುರಣಿ ಕೆಲವು ಸ್ಟೇಟಸ್ ಪಾಡ್ದು ಇತ್ತೇರಿ ಇಚ್ಚಿಯೇ ಉಮೇಶ ಏರಿಯೇ ಉಮೇಶ ಏರು ಮಾರ್ರೆ ಇಚ್ಚಿ ಹೆಂಗೆ ಕುದ ರಮೇಶ್ ಏರು ಗುರ್ತಜ್ಜಿ ಹೆಂಗೆ ಮುಖಲ ಉದ್ಯಾವರ ಸುತ್ತಿಜ್ಜಿ ಹೆಂಗೆ ಯಾಕಲ್ಲ ಕುತ್ತಿಜ್ಜಿ ಸ್ಟೇಟಸ್ ಎನ್ನನಾ ಎನ್ನ ವಾಟ್ಸಪ್ ನಂಬರ್ ಬರೀ ನಾನು ಎದ ಕೊಡ್ತಾಕ್ಲಿಗ ನಂಬರ್ ಟಾರ್ಗೆಟಾ ವಾಟ್ಸಪ್ಡು ಸ್ಟೇಟಸ್ ಮತ್ತು ಪಾಡ್ವೇರು ಇದು ಅರೇನು ಟಾರ್ಗೆಟ್ ಮಾಡ್ತದೆ ಎಬೇ ಕಾಲು ಗೆಜ್ಜೆ ಸೂಪರ್ ಥ್ಯಾಂಕ್ ಯು ಇದು ಏನೇನು ಪನ್ಪರ ಮಾರ್ರೆ ಇದು ಏನೇನು ಬಂದು ಏನೇನು ಪನೊಡ್ಚಿಯೇ ಈ ರಾಜ ಅಂಟನೆ ಪೋದು ಕೇಳಿ ಯಾನೇನಾ ಅತ್ ಬೇತೇನಾ ಅಂದು ಯಾನು ಪುನಸುರತ್ ಕಳ್ದು ಕೈ ಕಂಬದ ಅಲ್ಪ ಒಂದು ಉದ್ಯಾಪುರ ಮಟ್ಟ ಪೋತುಂಡು ಇಜ್ಜಿ ಮ್ಯಾಮ್ ಇರಿಗೂ ಕನ್ಫ್ಯೂಸ್ ಆಗ್ತು ನಂದ ಬಟ್ ಇಜ್ಜಿ ಮ್ಯಾಮ್ 100% ಶೋರ್ ಇರಿಗೂ ಗುರ್ತಾ ಉಂಡು ಉಮೇಶ್ ಎಸ್ ಅಮೀನ್ ಗೊತ್ತಿಜ್ಜೆ ಉಮೇಶ್ ಎಸ್ ಅಮೀನಾ ಆರು ಅಂತ ಪ್ರಾಯದಾರ ಬೋರ್ಮಂಡೆನಾ ಉದ್ದದಾರೆ ಒಂತ ಕುಜ್ಜಲಿಜ್ಜಿತುಲೆ ಆರೇನಾ ನಮ್ಮ ಉಡುಪಿ ದಂಚಿದಾರ ನಿಮ್ಮ ಕಾಲ್ಗೆಜ್ಜೆ ಸೂಪರ್ ಥ್ಯಾಂಕ್ ಯು ಎಸ್ ಆರು ಸಪುರದಾರ ಪೈಂಟಿಂಗ್ ಮಾತ ಬೇಲೆ ಪೊಪ್ಪೇರು ಅರ್ನೊಟ್ಟಿಗೆ ಆರು ಸತ್ಸನ್ನ ಒಪ್ಪೇರು ಆರೇನಾ ಎನ್ನ ಪಟ ಪಾಡ್ರೆಜ್ಜೇರಿ ಎನ್ನ ಪಟ ದಯ ಪಾಡ್ವೇರ ದಾದ ಗೊತ್ತುಂಡು ವರೆಗೆ ಹೆಚ್ಚು ಹಿಂಗಾತ ಗುರ್ತಜ್ಜಿ ದಯ ಪಂಡ ಒಂಜಿ ಜನ ನೆಂಕುಲು ಪೇಷಂಟ್ನ ವೆಲ್ನಕ್ಕಿರ್ದೆತ್ತದ ಅಡೆಗೆ ಸತೀಶನ್ನ ಕ್ಯಾರಪುಡು ಪಾಡ್ದಿತ್ತ ಒಡೆ ಮಣಿಪಾಲಾಗ ಅದಾಗ ಅರ್ನೊಟ್ಟಿಗೆ ಬತ್ತಿತ್ತೇರು ಮುಂಡತ್ತು ತಂದು ಪುನತೆ ಸಪ್ರದಾರು ಓ ಆರ್ನ ಉಮೇಶ್ ಅನ್ನೇನಾ ಅಮ್ಮೀನಾ ಉಮೇಶ್ ಅನ್ನ ಅದ ನಾ ಅನ್ನ ಪಂದ್ಲೆತ್ತಂದಿತ್ತೆ ಮಾರ್ರೆ ಗೊತ್ತಿಜ್ಜಿ ಮಾತ್ರ ಆರು ನಾತ್ ಹೆಂಗೆ ಪರಿಚಯ ಇಜ್ಜಿ ಆಂಡ ಆರು ಆಸ್ಪತ್ರೆ ಒಂದು ಜನ ಎತ್ತನತೆ ಅದಾಗ ನೆಟ್ ಮಣಿಪಾಲ ಸೇರ್ಪದಿತ್ತೇರು ಮಾತು ಅವಾಗ ಯಾನ್ಲ ಪೋದಿತ್ತೆ ಮನೆ ಹೆಂಗಲ್ಲನೆ ಅಂಚಾಕುಲು ಮತ್ತೆ ಹೆಲ್ಪ್ ಮಾಡ್ಬೇರೆ ಬತ್ತಿತ್ತೇರು ಮೇರು ಸತೀಶನ್ನೇ ಮತ್ತಿತ್ತಾರತೆ ಬಂಗಾರ ಸಚ್ಚನ್ ಆರ್ನೊಟ್ಟಿಗೆ ಇತ್ತೀನಿ ಆನಿವರ ಫಸ್ಟ್ ಒಂದು ನಂಬರ್ ಕೊಟ್ಟಿತ್ತೇರು ಹಿಂಗೆ ಪಾತ್ರೆ ಅಲ್ತೊಕ್ಕ ಪಾತ್ರೆ ಬೋಪುಜಾನ್ ಹೆಂಕಲ್ಲ ಹೆಂಗ್ಲೆಗೆ ಹೋಗ್ಲು ಅಗತಿಜ್ಜಿ ಮೇಡಮ್ ಎಂಕ್ಲೆ ಬುರ್ಚೆ ಅಂಚಿನ ಪರ ಎಂಕ್ಲೆಂಕಲ್ ಆತಿಗೆ ಪುನಃ ಎಂಕ್ ತಾರೆಬೇನಜ ಎಂಕ್ ತಾರೆಬೇನ ಅವೇ ಪುರ ತಾರೆಬ್ ದತ್ತೊಂಡ್ರಲ್ಲ ಆಪುಜಿ ಬಟ್ ಅರೆನಾ ನಂಬರ್ ಇಡ ಉಂಡತೆ ದಾಯೇ ಬಂಡ ಇರ್ನ ಸ್ಟೇಟಸ್ ಅರೆನಾ ವಾಟ್ಸಪ್ಡು ಬುರುಂಡು ಓ ಅಂದೆ ಎನ್ನ ಸ್ಟೇಟಸಾ ಒಂದು ನಂಬರ್ ಆ್ಯಡ್ ಆದಿಪ್ಪೋಡು ನೀ ಕೊಡ್ದು ಯಾವ ಆರು ಕೊಡ್ತೀನ ಅದಾತ ಎನ್ನ ನಂಬರ್ ಅರ್ಧ ತಂದಿತ್ತೇರು ಪಂಡ ಆನಂಜನ ಆಸ್ಪತ್ರೆ ಇತ್ತೇರು ಎಂಗ್ಲು ಬುಡ್ದಿತ್ತ ಆರು ಅಲ್ಪ ಕುಲ್ದಿತ್ತೇರು ಆಸ್ಪತ್ರೆ ಪಂಡ ಆ ಜನ ನಮ್ಮ ಉಡುಪಿದ ನಮ್ಮ ಕಡೆಕಾರ್ದ ಜನ ಅಂಚ ಆಸ್ಪತ್ರೆ ಆರು ಕುಲ್ದಿತ್ತೇರು ಕುಲ್ನಾಗ ಈ ಸತ್ಸಂಗಗಳು ಮತ್ತೆ ನಂಬರ್ ಕೊಡ್ತೇರು ಯಾನ್ ಬಕ್ಕ ಯಾನ್ ದಾಲಾರಿ ಕಾಲ್ ನಂಬರ್ ಮೆಸೇಜ್ ನಂಪುಜಿ ಹೆಂಗೆ ಉಂಡೆ ಹೆಂಗೆ ತುಯರ ಪುಡ್ಸತ್ತಿಜ್ಜಿ ಯಾನ್ ಎನ್ನ ಅಮ್ಮನ ಅಂತ ಹುಷಾರಿತ್ತಿಜ್ಜಿ ಆಪ್ರೇಷನ್ ಇತ್ತನತೆ ಅಂಚೆ ಯಾನ ಮೂಲ ಏಜ್ ಹಾಸ್ಪಿಟಲ್ ಇತ್ತೆ ಹೆಂಗೆ ಮೊಬೈಲ್ ತುಯರ ಯಾಕಲ್ಲ ಮತ್ತೆ ಮೊಬೈಲ್ ತುಯರ್ಲ ಇಷ್ಟೇಜ್ಜಿ ಹೆಂಗೆ ಆಗತ್ತಿಲ್ಲ ಜೀರ್ ಪಂಡಿನ ಎಡ್ಡಾಂಡ್ ಹೆಂಗೆ ಅಂಚ ಮತ್ತೆ ನೆಡ ಪಾತಿರುಲ್ ನೆಜ ಆಲೆಜ್ಜಿ
ಅಂದು ಮುರಣಿ ಆರು ಪಂಡೇರ್ ಮಾರ ರಜತ್ ಆ ನಂಬರ್ ಡಿಲೀಟ್ ಮನ್ಪುಲ ನಿಕ್ ಬೊರ್ಚಾವು ಒಂದು ಹೆಂಗ್ ಬಕ್ಕ ಕುರ್ಸೋತಿಜ್ಜೆ ನಮ್ಮ ಹಾಸ್ಪಿಟಲ್ ಇತ್ತಿರದೆ ಚೆಸ್ಟ್ ಆಪ್ರೇಷನ್ ಆಂಡ್ ಅಂಚ ಅವಲಿತ್ತೆ ಆನಾರೆ ಕೇಳ್ನೆ ಅರಡ ಕಾಲ್ ಮಲ್ದೆ ನಾ ಪಂಡದು ಮೇಡಮ್ ಬೇಜಾರ್ ಮಲ್ಪೊಡ್ಚಿ ತೊಂದರೆ ಆಂಡ್ ಕರೆಕ್ಟ್ ಬಲ್ನೆ ಫಸ್ಟ್ ದಿಂಚಿ ಎಂಚ ಇಜ್ಜಿ ಅವು ಪಂಡ ಅವೇ ಮಣಿಪಾಲಾಗ ಒಂಜಿ ಜನ ಎಂಕುಲು ಅಡ್ಮಿಟ್ ಬಂದ ಬೋಡಿತ್ ನಾವು ನಂಬರ್ ಹೆಂಗ್ ದೆತ್ತದು ಈರು ಹೆಂಗೆ ಕಾಲ್ ಮನ್ಪುಲೆ ಯಾನ್ ಪನ್ಪೆ ಡೀಟೇಲ್ಸ್ ಚಾ ಬೋಡ ಬುರ್ಚಿ ಈರು ಹೆಂಗೆ ಕಾಲ್ ಮನ್ಪುಲೇವೆ ಈರು ಏರ್ ಬಂದು ಹೆಂಗೆ ಗೊತ್ತಿಜ್ಜಿ ಬಕ ಆಜಂತ ಆತ ಹೆಂಗೆ ಒಂದಲೇ ಇಜ್ಜಾವೆ ಹೆಂಗೆ ಸುಮಾರು ಸಾಮಾನ್ಯ ಹೆಂಗೆ ಸಸನ್ನ ಮಾತ್ರ ಗುರ್ತಾ ಆರ ನಂಬರ್ ಕೊಡ್ದು ರಜತ್ನ ಹಾಸ್ಪಿಟಲ್ ಉಪ್ಪುನಾಗ ವೆಲ್ನಕ್ಕದು ಅಡೆ ಪಾಡ್ದಿ ನೀವು ಮಣಿಪಾಲ ಗೊತ್ತಾಂಡೆ ಕೆ ಎಮ್ ಸಿ ಅಡೆ ಪಾಡ್ದಿತ್ತು ಅಪ್ಪಗ ಅಲ್ಪ ಕುಲ್ದಿತ್ತೇರು ಒಂಜಿನ ಬರೋದಿತ್ತೇರು ಅಪ್ಪಗ ಮೇರ್ ಆಕಲು ಬಂದ್ರೆ ದಾಲೆತ್ತನ ಕಾಲ್ ಮನ್ಪುಲೆ ಬಂದು ಅಪ್ಪಗ ಯಾನ್ ಕಾಲ್ ಮಂದಿಜಿ ಆ ಜನ ಕಾಲ್ ಮಂದಿರ ಅರೆಗೆ ಎನ್ನ ಮೊಬೈಲ್ ಅರೆ ಮೊಬೈಲ್ ಇತ್ತಿಜ್ಜಿ ಎನ್ನ ಮೊಬೈಲ್ಡು ಕಾಲ್ ಮಂತದ್ದು ಪಾತಿರ್ದಿರ ಅಪ್ಪಗ ಆರು ಆ್ಯಡ್ ಮಂದಿರು ಬಕ ಎನ್ನ ಮೊಬೈಲ್ ದಾಲ ಮೀನಿ ಪಂಡ್ರೆ ಇತ್ತು ನಂಚ ಆ್ಯಡ್ ಮಂದಿ ನಾವೇ ಬಕ ಇಕ್ಲೆ ಮಾತು ಹಚ್ಚಿರ ಬರೋದು ಅದಕ್ಕೆ ಅವು ಹೆಂಗೆ ಅಗತ್ಯ ಇಜ್ಜಾವೆ ಈಗ ಬೋಡ್ತು ನೀರು ಆ ನಂಬರ್ ದೆಪ್ಪುಲೆ ಮೇಡಮ್ ಹಿಂಗೆ ಕಾಲ್ ಮಾಡ್ಬೇ ಕಾಲ್ ನಂಬರ್ ಒಂದು ಮೆಸೇಜ್ ಮಾಡಲೆ ಯಾನ್ ಪಂಡದು ಯಾನ್ ಒಟ್ಟಾರೆ ಕಾಲ್ ದೆಪ್ಪುಜಿ ಈರು ಏನೇನು ಅಂದಿಯ ಶೋಭ ಯಾಂದ ಆಟಗಳು ಅದಾಗ್ಲಿ ಮತ್ತೆ ಹೆಂಚಿನೆಕ್ಕಿಯ ಆ ಜನ ಬಂಡ ಓಲು ಅಕ್ಲು ಓಲು ಪುನಿಯ ಶೋಭ ನಮ್ಮ ಅಂಚಿನ ಪರ ಎಂಕು ತಾರೀಕು ದೆತ್ತನ್ಲೇಜಿ ಎಂಕೆ ಎನ್ನನೇ ಜಾಸ್ತಿ ದಾರ ಬೇನೆ ಆತನು ಈ ವರ್ಷ ಕಟೀಲು 7ನೇ ಮೇಳ ಹೌದಾ ಒಳ್ಳೇದಾಯ್ತು ಅತ್ತ ಶ್ರಾವ್ಯ ಮೇಡಮ್ ಈ ತೂಪರತೆ ಯಾನ್ ದಾಲ ಕಾಲ್ ಮಂದೇನಾ ಎಂಕ ಅಗತ್ಯಲೆಜ್ಜಿ ಇತ್ತೇನದೈತಿ ಬ್ಲಾಕ್ ಪಾಡ್ರಲ್ಲ ಎಂಕ ಅಗತ್ಯಜ್ಜಿ ಯಾನ್ ಯಾಪನ್ ಇಲ್ಡ್ ಮಂದೋಡಿತ್ತು ಯಾನ್ ಅಂಚದಕ್ಕಲ್ಲ ಒಂಜಿ ಸಸ್ಸನ್ನ ಬುರ್ದು ಬಕ ಏರ್ನ ನಂಬರ್ ಇಜ್ಜೆಂಡ ಇಜ್ಜಿ ಆ ಜನ ಒಂಜಿ ಆಸ್ಪತ್ರೆಗೆ ರಾನಿ ಒಂಜಿ ಸ್ಟೇಟಸ್ ಪಾರ್ದೆ ಗೊತ್ತುಂಡ ಹುಷಾರಿಜ್ಜಿ ಪಂಡ ಕಾಸ್ತ ಶೇಡ್ ಒಂದು ಹೆಲ್ಪ್ ಮನ್ಪೇರೆ ಆ ಟೈಮ್ಡು ಅಂಚ ಪರಿಚಯ ಆಯ್ತು ಅಲ್ತ್ರ ಅವೇ ಒಂಜಿ ಮಣಿಪಾಲ ಪೋದಿತ್ತೆ ಒಂಜಿ ಹೆಲ್ಪ್ ಪೋತೀನಿ ಗೊತ್ತಾನದ ಮಾತೆರ್ಲ ಸೇರಿ ಅಂತ ಹಿಂಗೆ ಪರಿಚಯ ಇಜ್ಜಿ ಗುರ್ತು ದಾಲೆ ಜಾನೆ ತಿಕ್ಕಿದಿನ ಹೆಂಗ್ ಏತ್ ಸಮಯ ಒಂಜಿ 2 ತಿಂಗಳ ಅಂದಾತಿ ಅಲ್ತ್ರ ಬಕ್ಕ ಆನೆ ಒಂಜಿ ವರ ಕಾಲ್ ಮಂದಿನ ಅದ್ರ ಬಕ್ಕ ಹೆಂಗ ಕಾಲೇ ಬೈಜಿ ಸ್ಟೇಟಸ್ ಅವೇ 2 ಮಂತ್ ಇತ್ತದ ಅದು ನಾನು ಅನ್ನ ಬಂದು 2 ಮಂದಿ ತೂಪಾನು ಅಣ್ಣ ಯಾನ್ ತುಬಿಲೆಜ್ಜಿ ಎಂಕ ಮಣ್ಣು ಮಸಾನೆ ಎಂಕ ದಾಲ ಬರ್ಚವ ಎಂಕೆ ಎನ್ನನೇ ಟೆನ್ಷನ್ ಜಾಸ್ತಿ ಆತಂದು ಈ ಮಕ್ಳೇ ಮತ್ತದಿ ಒಂದು ಅಂದ ಆಯ್ ಪಂಡೆ ಮಾರ್ರೆ ಮುರಣಿ ರಜತ್ ಬಂದು ಅವು ನಂಬರ್ ನಿಂಡು ಉಂಡತ್ತ ಯಾನ್ 2 ಮಂದೆ ಅವು ಡಿಲ್ಟ್ ಮನ್ಪು ಬಂದೆ ಯಾನ್ ಆವು ಪಂತೆ ಇಂಕ ಬಕ ಮಂಡೆ ಇಜ್ಜಿ ಯಾನ್ ಬಕ 10-20 ದಿನ ಹಾಸ್ಪಿಟಲ್ ಇದ್ದೆ ಅಮ್ಮ ನನಕ್ ಅವೆಂತ ಏರೆಲ್ಲ ಇಜ್ಜಿ ಇಂಕ ಬೋಡೆ ಎಲ್ಲ ಬಿಡ್ಚಿ 5 ಮಂತ್ ಡಿಲ್ಟ್ ಮಾಡ್ಕೊಡು ಅವನ್ ಹೆಲ್ಪ್ ಪೋತೀನಿ ಶೋಭಾ ಹೆಲ್ಪ್ ಪಂಡ ಯಾನ್ ಟಾರ್ಗೆಟ್ ಮನ್ಪುನ ಹೆಂಗೆ ಮರ್ಲು ಬರ್ತದ ಆ ಜನ ತೂಂಡ ಸಿ ಆಗ ಮತ್ತೆ ಪರ್ಪನಕ್ಲು ಬುಡ ಶೋಭಾ ಅಕಲ್ ಅಲ್ಲೇ ಒಂಚ ಅಂಚೆ ಇಂಚಿನ್ಗೊಂದು ಏರಿಯಾನಟ್ಟು ಗಂಜಿ ಮತ್ತೆ ಉಪ್ಪೇರಿ ಯಾನಾಗಲ್ಲ ಸುದ್ದಿಗೆ ಪೂಪು ಜೇಬೆ ಹೆಂಗೆ ಕೈಕಲ್ ನಟ್ಟು ಬಂಡ ಹೆಂಗ್ಲಿ ಮರೆದಿಪ್ಪಂದು ನಮ್ಮ ಇಂಚಪ್ಪನಾಗ ನಾರಕ್ಕ ಅಣ್ಣ ಪಂಡದ್ಲೇ ತುಪ್ಪೆ ಅಣ್ಣ ಬಂದ 2 ಮಂದಿ ನಾ ದಾದ ಬಂದ 2 ಮಂದಿನ ಗೊತ್ತಿಜ್ಜಿ ನಿಮಗೆ ಟೆನ್ಷನ್ ಹೌದು ನನಗೆ ನನ್ನ ಅಮ್ಮಂದೇ ಟೆನ್ಷನ್ ನಂದು ಅಮ್ಮ ಹಾಸ್ಪಿಟಲ್ ಇದ್ರು ಆಪ್ರೇಷನ್ ಆಗಿ ಶನಿವಾರ ಬಂದು ಡಿಸ್ಚಾರ್ಜ್ ಆಗಿ ನಾವು ಅದಕ್ಕಿಂತ ಮುಂಚೆ ಅಲ್ಲೇ ಇದ್ದಾರೆ ಹಂಗೆ ಮೈಗ್ರೇನ್ ಉಂಟು ಮಾರ ತಲೆನೋವು ಬಕ ಶ್ರಾವ್ಯ ಮೇಡಮ್ ದಾಲ್ ತಪ್ಪೇನು ಚೆವೆ ಎಂಕ ದಾಲ್ ಅಗತ್ಯಲೆಜ್ಜಿ ನಾ ಮಂಚಿನ ಪೂರ ಗೆಂಪುಲ್ನೆಜ್ಜಿ ಈ ರವೆನೆ ಎನ್ನದ್ದು ನಾನು ಎನ್ನ ಮಿತ್ತು ದಾಲಂದು ಅನ್ಕೊಡ್ಚಿ ಬೋಡ್ತನ ಎದುರೆದ್ರು ಪಾತಿರ್ವೇನು ಎಂಕ ದಾಲೆಜ್ಜಿ ಎಂಕುಲು ಒಯ್ಕಲ ತರೆಪಾಡಿನ ಕುಲ್ಲತ್ತು ನಮ್ಮ ಅವೇನು ಪೂರ ತರೆ ದೆತ್ತನುಲ್ಲತ್ತು ಅಂದ ಇದೇನು ಸ್ಟೇಟಸ್ ಪಾಡ್ದು ರೈಟ್ ಜತೆ ಅದು ಹೆಚ್ಚಿ ಆ ಚಂದ ಹೆಂಗೆ ಸ್ಟೇಟಸ್ ಬೂರುಜಿ ನಾನು ಹೈಡ್ ಮಂದೇನ ಅಂದು ಜಾಸ್ತಿ ದೀಪುಜಿ ಹೆಂಗೆ ಮೇರಡ ಸಸ ನಡಕ್ಕೆ ನೋಡಿ ಹೆಂಗೆ ಕಾಲ್ ಮಾಡ್ತದ ಆ ಜನ ದಾದೆ ಎಂದು ಬೊಕ್ಕ ಈ ಜನ ಸರಿನೇ ಇರ್ಪಯ್ಯಾನೆ ಎನ್ನ ಬಾಯ್ಡ್ಗೆ ಏನ್ರ ಬಲ್ಲಿ ಆ ಜನ ಹೆಂಗೆ ಅಗತ್ಯಲ್ಲ ಇಜ್ಜಿ ಬೊಕ್ಕ ಎನ್ನ ಬಾಯ್ಡ್ ಬತ್ತನ ಬೊಕ್ಕ ತತ್ತತ್ತೆ ಬರ್ಬಿ ನವಿತಾನೆ ಓ ಜನಟ ಪನ್ಪಯ್ಯಾನ ಎರಡ ಆ ಹುಷಾರು ಜನ 2 ಪನ್ಪಾಯ ಆ ಜನ ಮರ್ಯಾದಿಲ್ಲ ನನ್ನ ನಂಬರ್ ಡಿಲೀಟ್ ಮಾಡ್ಪಾರ ಪಾನ ಅಂದು ಯಾನ್ ಹೈಡ್ ಮಂದೆಯ ಎನ್ನೆಟ್ಟು ಯಾನ್ ಹೈಡ್ ಮಂದೆ ಹೆಂಗೆ ಕಾರ್ನ ಸ್ಟೇಟಸ್ ಬೂರುಜ್ಜೆ ಶೋಭಾ ಡಿಲೀಟ್ ಮಾಡ್ಪಾರ ನೆನಪಿಜ್ಜೆ ಹೆಂಗೆ ಮಸ್ತ್ ಉಂಡು ಹೆಂಗೆ ಅವು ಮಂಡೆ ವೆಚ್ಚ ಆತನ ಹೆಂಗೆ
ಅವು ತೆಂಗಿ ಮೇಡಕ್ಕೆ ನೋಡು. ನಿಮ್ಮ ತಾಯಿ ಹೇಗಿದ್ದಾರೆ? ನನ್ನ ತಾಯಿ ಈಗ ಪರವಾಗಿಲ್ಲ. ಇವತ್ತು ಕೂಡ ಆಸ್ಪತ್ರೆಗೆ ಹೋಗಿ ಅವರದ್ದು ಸ್ಟಿಚ್ ಎಲ್ಲ ತೆಗೆದು ಬಂದದ್ದು ನಾವು. ಔಟ್ ಸೈಡ್ ಮತ್ತು ಇದು ನಮ್ಮ ಫ್ಯಾಮಿಲಿ ತುಂಡ ಯಾವ ಔಟ್ ಸೈಡ್ ದಕ್ಕುಲು ಏನೋ ಬರ್ಪುಜೆ ಬುಕ್ಕ ನಮ್ಮ ಎಲ್ಲೇ ನಮ್ಮ ಕಂಡನಿ ಜೋಕುಲು ಆತ ಶೋಭಾ ಆತು ಇಂಚಾಡೆ ಪೋಣೆ ಆಸ್ಪತ್ರೆಗೆ ಹೋದ ನಾನು ಒಂಜಿ ಮೆಗ್ದಿಲಕ ಏನದು ಪಂದಿತ್ತೇರು ಹೆಂಗೆ ಕೊಂಚ ಮೆಗ್ದಿತ್ತಿಲಕ ಅಕ್ಕ ಇರು ಅಕ್ಕಲೆ ಪುಣ್ಯನನ್ನು ಕೂಡ ಆತ ಪ್ರಾಯ ಆತು ನಾ ಜನಕ್ ಏನನ್ನ ಅಕ್ಕ ಅಕ್ಕ ಪಂಪೇರು ಅಕ್ಕ ಪಂಪಿನಾಗ ಅಮ್ಮ ಪಂಪಿನ ದಾಲ ಎಂಕ್ಲೆಗೆ ಒಂದು ಇಜ್ಜದ ಅಂಚ ಪಾತೆರು ಉಂತೇರು ಹುಷಾರು ಪಂಪುಲಿ ಯಾರೇ ತೂಲಿ ಏಡಾಂಡ ಹೆಲ್ಪ್ ಕೇಳ್ನೆ ಅಂಚ ಮಾತ ಪಾನಂದು ಇತ್ತೇರು ಹೆಂಗೆ ಯಾನ್ ಪೋತುಜಿ ವಾ ನೆಕ್ಕಲ ಹೆಲ್ಪ್ ಕೇಂಡ್ರೆ ಯಾನ್ ಪೋತುಜಿ ಅರ್ಥಾಂಡ ಹೆಂಗೆ ಅವ ಗತ್ತಿ ಎಲ್ಲ ಇಜ್ಜಿ ಕಲ್ತ್ರ ಬಗ್ಗೆ ಏತು ಸುಮಾರು ಒಂದು 2 ತಿಂಗೋಲಾಂಡು ಇದೊಂದು ಪರಿಚಯನ ಕೊಂಚ ನಂಬರ್ ಕೊರ್ಪುಜಾರ ಅವು ಯಾನ್ ಹಿಡ್ದೆ ನೀನು ನಂಬರ್ ಹತ್ತು ಅವು ಅಪ್ಪಗ ಕೊಂಚ ನಂಬರ್ ಆಡ ಮೊಬೈಲ್ ಇತ್ತಜಿ ಎನ್ನ ನಂಬರ್ನ 2 ಮಂದಿನಿ ಪಂಡ ಆರೆಗ್ ದಾದನ ಆಸ್ಪತ್ರೆ ಕೊನಾರ ಇತ್ತಲ ಮಾತ ಆರು ಪನ್ನ ಒಂದು ಇತ್ತೆ ಅಲ್ಪ ಅವು ಕಲ್ನೆ ಉಮೇಶ್ ನಾ ಒಂದು ಕಲ್ನೆ ಇಂಕೆ ಉಮೇಶ್ ಪನ್ನಾಗ ಅರ್ತಾನೆ ಆ ನಂಬರೇ ತೂತು ಜತ ಅಂಚೆ ಇಂಕ ಉಂದಾಂಡು ಪನ್ನ ಗೊತ್ತಾನು ಆರು ಉದ್ಯೋಗದಾರನಾ ಮಾ ಉಡುಪಿ ಪನ್ಪೇರು ಮಾರೆ ಓಲೋಲು ಪುಂಡ ಜನ ಓಲೋಲು ಪುಂಡು ಇಲ್ಲೇ ಇಜ್ಜ ಅಂದು ಇಲ್ಲಿ ಇಜ್ಜು ಓಲು ಪುಲ್ ಬೇರೆದ ಅದನ್ನ ಮಾರಗಳು ಅಲ್ಪ ರೋಡ್ ಸೈಡ್ ಬರೋಕ್ಕಿರಕಲು ಬರಬರ ಏನು ದಾದ ಟಾರ್ಗೆಟ್ ಶೋಭಾ ಆತಾ ఇంక ఈ మైగ్రేన్ ఉండే ಶೋಭಾ ಆ ಥರವೇನೆ ಆಸ್ಪತ್ರೆ ಪೋನ ಸ್ಟಾರ್ಟ್ ಆಯ್ತು. ನೀವು ಸ್ವಲ್ಪ ಜೋರಿಗೆ ಜೋರು ಇದ್ದೇವೆ, ಪಾಪಕ್ಕೆ ಪಾಪ ಇರ್ತೇವೆ. ಯಾಕೆಂದರೆ ನಮ್ಮ ಸುದ್ದಿಗೆ ನಾವು ಇನ್ನೊಬ್ಬರ ಸುದ್ದಿಗೆ ಹೋಗುದಿಲ್ಲ. ಅದು ಕೂಡ ತಪ್ಪು ತಿಳಿಬಾರ್ದು ನಮ್ಮ ಮೇಲೆ. ನಾವು ಅಂಥದ್ದಕ್ಕೆಲ್ಲ ಕೈ ಹಾಕ್ಲಿಕ್ಕೆ ಸಹ ಹೋಗುದಿಲ್ಲ. ಅಂಥದ್ದು ನಮಗೆ ಬೇಡವೇ ಬೇಡ. ಮಾತಾಡಿದ್ರೆ ಒಳ್ಳೆ ರೀತಿಯಲ್ಲಿ ಮಾತಾಡಿದ್ರೆ ಅವರಿಗೆ ಒಳ್ಳೆ ರೀತಿಯಲ್ಲಿ ಉತ್ತರ ಕೊಡ್ತೇವೆ. ಅದು ಕೂಡ ಕೆಟ್ಟದಾಗಿ ಮಾತಾಡಿದ್ರೆ ಮತ್ತು ನನ್ನ ಬಾಯಲ್ಲಿ ಕೇಳಲಿಕ್ಕಿಲ್ಲ. ಅವರು ಯಾವ ಉಮೇಶ್ ಆಗಲಿ ಯಾವ ರಮೇಶ್ ಆಗಲಿ ನನಗೇನು ಅಗತ್ಯ ಇಲ್ಲ. ಕೇಳಿದಾರ ಓಕೆ ಊಟ ಆಯ್ತಾ ಅಷ್ಟೇ. ಅದಕ್ಕಿಂತ ಜಾಸ್ತಿ ನನ್ನ ವಿಷಯದಲ್ಲಿ ಬೇರೆ ಏನಾದರೂ ಮಾತಾಡಿದರೆ ನಾನು ಇಲ್ಲಿ ಇರೋದಿಲ್ಲ, ನಾನು ಅಲ್ಲೇ ಬಂದು ಉತ್ತರ ಕೊಡ್ತೇನೆ ಅವರಿಗೆ. ಎಲ್ಲಿರ್ತಾರೆ ಅವರು ಬರೋದು ಬೇಡ, ನಾನೇ ಹೋಗ್ತೇನೆ. ಎಲ್ಲಿ ಹೋಗಬೇಕು, ಯಾರ ಹತ್ರ ಹೋಗಿ ಮಾತಾಡಬೇಕು ಅದು ಕೂಡ ಗೊತ್ತುಂಟು. 4 ಗಂಟೆ ಶೋಭಾ. ಹಾಗೆ ನಾನು ಬಿಡುವ ಮಗಳೇ ಅಲ್ಲ, ನಾವು ಮಂಗಳೂರಿನವರು. ಜೋರಿದ್ರೆ ಒಳ್ಳೆಯದು, ಜೋರು ಇಲ್ಲಾಂದ್ರೆ ಉಂಟಲ್ಲ ನಮ್ಮನ್ನು ಮುದ್ದೆ ಮಾಡಿ ಬಿಸಿರ್ತಾರೆ ಎಲ್ಲರೂ. ಎಷ್ಟು ಬೇಕು ಅಷ್ಟಕ್ಕೆ ಇರಬೇಕು. ಒಳ್ಳೆಯದಕ್ಕೆ ಒಳ್ಳೆಯದು ಇರಬೇಕು, ಕೆಟ್ಟದಕ್ಕೆ ಕೆಟ್ಟದಾಗಿರಬೇಕು. ಅವರು ನೋಡಿ ಶ್ರೇಯ ಅವರು ಒಳ್ಳೆಯದರಲ್ಲಿ ಮಾತಾಡಿದರು. ಅವರಿಗೆಂತ ತಪ್ಪ ಭಾವನೆ ಬಂದಿದ್ದ ಅವರಿಗೆ ಅದು ನನಗೆ ಗೊತ್ತಿಲ್ಲ. ಅಥವಾ ಯಾರು ಬೇರೆ ಅಂತ ಹೇಳಿದಾರ ಅದು ಕೂಡ ನಮಗೆ ಗೊತ್ತಿಲ್ಲ. ಅವರು ಡೀಟೇಲ್ಸ್ ನನ್ನ ಕೇಳಿದರು, ನಾನು ಅವರಿಗೆ ಆನ್ಸರ್ ಮಾಡಿದ್ದೇನೆ. ಅದಕ್ಕೆ ಹೇಳಿದ್ರು ನೀವು ಸಪ್ರೇಟ್ ಅವರ ನಂಬರ್ ಉಂಟಲ್ಲ ಅದರಲ್ಲಿ ನನಗೆ ಕಾಲ್ ಮಾಡಿ ಮಾತಾಡಿ. ಆ ನಂಬರಿಂದ ತೆಗೆದು ನಿಮ್ಮ ನಂಬರಿಂದ ಕಾಲ್ ಮಾಡಿ ಎಂಥ ವಿಷಯ ಅಂತ ಡೈರೆಕ್ಟ್ ಕೇಳಿ, ಅದಕ್ಕೆ ಆನ್ಸರ್ ನಾವು ಮಾಡ್ತೇವೆ. ಅದೊಬ್ಬರ ಹತ್ರಕ್ಕೆ ಕೇಳಬೇಕು. ನನಗೆ ಲೈವ್ ಕಟ್ಟಾಗಲಿ ಮಾತಾಡ್ತೇನೆ, ಅವರಿಂದನೇ ಅವರಿಗೆ ಕಾಲ್ ಮಾಡಿಸ್ತೇನೆ. ನನ್ನ ಮೊಬೈಲಿಂದ ಕಾಲ್ ಬರೋದಿಲ್ಲ. ಚಾ 4 ಗಂಟೆ ಶೋಭಾ. ಬೊಕ್ಕಪಲ್ಲೆ ಪರಬೆ ಬತ್ತಿ ಈ ಓಲ್ಲ ಮಾರ ಲೈಕೋರು ಈ ಓಲ್ ಮಾರ ಇತ್ತು ಬೋದಿ ದಿನ ಇನ್ನಿಲ್ಲ ಹಾಸ್ಪಿಟಲ್ ಅಂದ್ಯ ಸ್ಟಿಚ್ ಬರ್ಬೋದಿತ್ತೆ. ಅವೇ ಪೋದು ಡ್ರೆಸ್ ಇಜ್ಜಿ ಬತ್ತದು ಅಂತ ಜತ್ತ ಜತ್ತಿನ ಹಾಲು ಲಾಕದು ನನ್ನ ಬೋಡ ಬುಡ್ಚ ಬದಲ ಇವತ್ತೀನಿ ಅಲ್ಲ. ಸಚಿನ್ ಬತ್ತೆ ಬೋರ್ಮಂಡೆ ಪಟಾಕಿ ಬಿಡ್ದು ನಮ್ಮದು ಪೂಜಾರಿ, ನಾವು ಪೂಜಾ ಬಿಲ್ಲವ. ಇನ್ನಿಲ್ಲ ಹಾಸ್ಪಿಟಲ್ ಅಂದ್ಯ ಅಲಯ ಸಚಿನ್ ಬತ್ತೆ. ಜಾತಿ ನಿಮಗೆ ಯಾಕೆ? ಮನುಷ್ಯ ಜಾತಿ ಎರಡೇ ಇರೋದು, ಒಂದು ಗಂಡು ಒಂದು ಹೆಣ್ಣು.
आता पनपनिक दालेजी एक पूजारी बन्नी सच्चू बोरवंडे अले शोभा सच्चू बत्ते आई इतने ओलितीनिया पर्द बूर्दित्तिना सच्चू आई लैकला कुर्पुजी परवे ನಾನು ಕುಲಾಲ್ ಹೌದಾ ನಾವು ಪೂಜಾರಿ ಅಂದರೆ ಅದು ಗೊತ್ತಾಗ್ತದಲ್ಲ ನಮ್ಮದು ಕುಡ್ಲ ಬೀರ್ಬಸ್ ಅಂತ ಹೇಳುವಾಗ ಗೊತ್ತಾಗ್ತದೆ ಸಚ್ಚು ಒಂಜಿ ಲೈಕ್ ಕೊರಿಯಾ ಹೊಲಾನೇಲೊಂದಿತ್ತೆ ಸಚ್ಚು ಇತ್ತೆ ಬತ್ತೆ ರವೀಂದ್ರ ಪೂಜಾರಿ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ರವೀಂದ್ರ ಲೈಕ್ ಡನ್ ಆಂಡಲ ತಪಲೆ ಕೊರ್ಪುಜೇತ ತಪಲೆ ಒಂಜಿ ಬಿಲ್ಕುಲ್ ಕೊರೆ ಇಜ್ಜಿ ಅವನು ಸ್ಪಂದಿಜೀನಿ ತರಬೇನೆ ಅಜ್ಜಿ ದಿನಾಲು 2 ಗಂಟೆಲಿ ಹಾಕಿದ್ದು ನಾನು ಅಂತೆ ಲೈವ್ ಸ್ಟಾರ್ಟ್ ಮಾಡ್ಬೇಕು ಪೂರ ಕಾತಂದು ಪೇರು ಬಂದು ಲೈವ್ ಬರ್ತೀನಿ ಆ ಜನ ಉಂಡು ಉಂಡು ಆಯ್ ಉಲ್ಲೇ ತಪ್ಪಲೆ ಬೋರ್ ಬಂಡೆ ಆಯ್ ಬರ್ತೀನಿ ಉಂಡು ಪೋಯಿನ್ಯಾ ಮಾಲ್ ಬರಲೇ ಬಂಡದು ಒಂಜಿ ತೂಲಗೆ ರವೀಂದ್ರ ಅವರೇ ಊಟ ಆಯ್ತಾ ಒನ್ನಸಾಂಡ ಈ ಕನ್ನಡ ಪಾತಿರ್ತದಂತೆ ಇಡೀ ಕನ್ನಡ ಬರ್ತೀನಿ ಒನ್ನಸಾಂಡ ಇನಿ ರಜೆ ಇಜ್ಜ ಪರಬಗು ಏಲ ಇಜ್ಜೆ ಪರ್ಬಗು ಏರ್ಲ ಇಜ್ಜೆ ಇಲ್ಲ ಜೋಕು ಪರ್ಬಗ ಪರಬಗ ಇನಿ ರಜೆ ಇಜ್ಜ ಏರಿಗ್ಯಾ ಕಾಳಿಗೆ ಮುಲ್ಲ ಯಾರ್ದು ನಿಮ್ಮ ಕಾಳಿಗೆ ಮುಳ್ಳುಂಟಾ ಶ್ರೇಯ ಮೇಡಮ್ ಒಂಚೂರು ಲೈನ್ ಬಲೆಗೆ ಇರು ಪಾತಿರ್ಲಿ ದಾದೆ ತೊಂದರೆ ಅಂಡ್ ನಿಕ್ಕೆಲ್ಲ ಇಲ್ಲ ಇಜ್ಜಿಯ ಅಕುಲ್ ಮಾತ ಪಿದೈ పోతేరు ఒక యాళ్ళ అమ్మల గడ్డే జనొప్పును ಶ್ರೇಯ ಮೇಡಮ್ ಒಂಚೂರು ಬಲೆ ಲೈನ್ ಬಲೆ ಪಾತಿರ್ಲಿ ವಿಷಯದಾದ ಡೈರೆಕ್ಟ್ ಬಲ್ಲೆ ಜನ ನಂಬರ್ ದೆತ್ತು ಕಾಲ್ ಮನ್ಪಲೆ ಲೈವ್ ಬರ್ತದೆ ಗೊತ್ತಾಯ್ ಎಂಕ್ ಏನಲ್ಲ ಗುರ್ತೇಜಿ ಶೋಭಾ ಅಂಚದ ಒಂಜಿ ಮಾತಾಡು ಒಂಜಿ ಹೆಲ್ಪ್ ಮಾತೆಲ್ಲ ಒಟ್ಟಾದು ಒಂಜಿ ಸ್ಟೇಟಸ್ ಪಾರ್ದಿ ಆರ್ನ ಮಿಷನ್ ಅನ್ನತ್ ಅವು ಪೇಷಂಟ್ನ ಆಡ್ತಾಂಡ ಅದಾಗ ಅಲ್ಪ ಯಾನ್ ಮನಿ ಪಾಡುಪನಾಗ ಒಂಜಿ ಸಸ್ಸನ್ನಿ ಯಾರೆಲ್ಲ ಬರ್ತೀನಿ ಆಸ್ಪತ್ರೆಗೆ ಮೇರಿನಿ ಒಂಜಿನ ಕುಲ್ವೇರು ಪಂಡದು ಅಂಚ ಪಾತೆರ್ನ ಕುಲ್ನಾಗ ಅಂಚ ಆವು ಪಂಡ ಎಂಕಿಲ್ಲ ಬರೋಡತಾ ಯಾನ್ ಸುರತ್ಕಲ್ಲು ಪುನಃ ಮನಿಪಲೋಲು ಸುರತ್ಕಲ್ಲೋಲು ಅಂಚ ಹೆಲ್ಪ್ ಪೋದಿತ್ತೆ ನಮ್ಮ ಒಂಜಿ ಉಂಡತಾ ಶ್ರೇಯ ಕುಂದರ್ ಹಾಯ್ ದಾದಿ ಪ್ರಾಬ್ಲಮ್ ಅಂಡು ಎಂಕ್ಲಾರೆಗ್ಲ ದಾಲ ಗುರ್ತೇಜಾವೆ ಒಂಜಿ ದಿನ ಮನಿಪಲ ಪೋಯಿನಾದ ಒಂಜಿ ಪೇಷಂಟ್ನ ಕುಲ್ಲರೆಗೋಸ್ಕರ ಸತೀಶನ್ನೇ ಸತ್ಸನ್ನೆ ಬಂಡ ಬಂಗಾರ ಸಸ್ಸನ್ನೆ ಬಂದುಲ್ಲೇರು ತೋರದಾರು ಅರ್ನೊಟ್ಟಿಗೆ ಇಪ್ಪೇರು ಅರೆಗ್ ಇರೆಗ್ ಮೆಸೇಜ್ ತೋಚೆರೆ ತೂಪುಜೆರೆ ಮೇಡಮ್ ತೂಯ ತೂಯ ತೂಂದುಲ್ಲೆ ಇರ್ನ ಮೆಸೇಜ್ ಬರೋಂದಿಜ್ಜಿ ಇತ್ತೆ ಪಂಡೆತೆ
ಅಲ್ಲಿ ತಕ ಬರ್ತಾನೆ ಐಡಿ ಬರೋದುಂಡೆ ನನ್ನ ಮೆಸೇಜ್ ಇರೇಗ ಇಚ್ಚಿ ಬರ್ಪುಂಡತೆ ಅವು ಇತ್ತೆ ಬ್ಲೂ ಮಾತ ಇಜ್ಜಿನ ಬರ್ಪುಜಿ ಮೇಡಮ್ ಇದು ಮೆಸೇಜ್ ಅವೇ ಅನ್ಕೇನಿ ಇತ್ತೆ ಇರ್ನ ತೋಜಿಂಡು ಎಂಗ್ಲ ದಾಲ ಕಲೆಕ್ಷನ್ ಇಜ್ಜಾವೆ ತಪ್ಪು ನೋಡ್ಚಿ ಮಾರಿ ಒಂಜಿ ಪಲ ಇತ್ತಿಲಕ ಅದಕ್ಕೆ ಮಾತ್ರ ಅಲ್ದ್ರ ಬಕ್ಕ ಎಂಕ್ ಕಾಲ್ ಮೆಸೇಜ್ ಮನ್ಪುಲ್ ನೆಜ್ಜಿ ಅನ್ ಪಾತಿರು ನೆಜ್ಜಿ ಅವನ್ ಹೆಲ್ಪ್ದ ವಿಷಯಗ್ ಎಂಕುಲು ಪೋತೀನಿ ಶ್ರೇಯ ಶ್ರಾವ್ಯತೆ ಹೆಲ್ಪ್ಗೆ ಪೋತೀನಿ ಒಂದು ಜನಕ್ಕೆ ಅಂಚಾರು ಸಸ್ಸನ್ನೇ ಅರ್ಲತ ಮತ್ತದು ಮರ್ದದಲ್ಲ ಬೋಡಿತ್ತು ಆರು ಕನಪೇರು ಬಂಡದು ಅರ್ಜೆಂಟ್ಗೆ ಯಾನ್ ಇಲ್ಲ ಬನ್ನಕ ಅರ್ನ ನಂಬರ್ ಕೊಡ್ತೇವೆ ಯಾನ್ ಆ್ಯಡ್ ಮಾಡ್ತೀನಿ ಅತ್ತವು ರಜತ್ ಪಂಡದು ಪೇಷಂಟ್ ಎನ್ನ ಮೊಬೈಲ್ ಆ್ಯಡ್ ಮಾಡ್ತಿದ್ದೀನಿ ಎರಡು ಮೊಬೈಲ್ ಇಜ್ಜಾನ ಅದಾಗ ಹಿಂಗೆ ಕಾಲ್ ಮಾಡ್ತದ್ದು ಇರ್ ಬನ್ನ ಲೇಟ್ ಆಪುಂಡೆ ನಾವು ಲಾಸ್ ಹೋದ್ರಲ್ಲ ದಾಲ ಜ್ಯೂಸ್ ಮತ್ತು ಕೊನೆರುಂಡ ಪಂಡದು ಅಂಚ ಪರಿಚಯ ತಿನ್ನರ್ತದ ಬಕ್ಕ ಅಲ್ತಿರ್ಬೇಕ ಯಾನ್ ಇಲ್ಲ ಬತ್ತದ ಆಯ್ಬಕ್ಕ ಎಂಕ್ ಕಾಲ್ ಇಜ್ಜಿ ಮೆಸೇಜ್ ಇಜ್ಜಿ ಆ ಮನ್ಪುಲ್ನೇ ಜೈಟ್ ಒಂಜಿ ಉಮೇಶ್ ಅನ್ನ ಪಂಡ ದ್ಯಾಡ್ ಆತ ನಾನು ಯಾನ್ ಬಕ್ಕ ತೂಪುಜಿ ಬೇಡ ಮಾಪುರ ಅವತ್ತು ಲೀಸ್ಟ್ ತೂವಡೆ ಹಿಂಗೆ ಎಲ್ಲ ಉಂಡು ಅಕಲ್ ಮಾತ ಮನ್ಪುಜೇರು ನಿಬ್ರು ಆ್ಯಡ್ ಮಂದಿನಿ ಅವೇನು ಪೂರೈತ ಡೀಲ್ ಬಂದೆ ತಕ್ಕೋಡು ಇನ್ನು ಮೆಸೇಜ್ ಹೆಂಗೆ ಬರೋದಿಜ್ಜ ತೋಜಿಗ್ ದಾನೆ ಬರ್ಪುಜಿ ಉಮೇಶನ್ನ ಬಂದು ಬೈದರೆ ಉಮೇಶನ್ನ ಬಂದು ಬೈದರೆ ಗೊತ್ತಿಲ್ಲ ಎಂತ ಅಂತ ಅವ್ರದ್ದೇನೋ ಪ್ರಾಬ್ಲಮ್ ಆಗಿದೆ ಏನು ಅವ್ರು ಯಾರು ಅಂತ ನಂಗೆ ಗೊತ್ತಿಲ್ಲ ಶ್ರೇಯ ಅವ್ರು ಶ್ರಾವ್ಯ ಇರ್ದಾದೆ ಒಡರೆಗ ಮಗಲ ಇರೇಗ ಒಂದು ಕೆಲಸ ಲೈಟ್ ನಂಬರ್ ಇತ್ತು ದೆಪ್ಪಲೆ ಮೇಡಮ್ ಎಂಡ ಕಾಲ್ಡ್ ಪಾತೆಲೆ ಆ ಡೀಟೇಲ್ಸ್ ಇರೇ ಪನ್ಪೆ ದಾದ ಪಂಡದು ಪಕ್ಕ ನಮ್ಮ ನೆಟ್ ಪಾತೆರ್ನ ಇರೇಗ ಈರ್ ಪಾತೆರ್ ಹೆಂಗೆ ಅರ್ತಾಪ್ ಜಾಮ್ ಪಾತೆರ್ ಇರೇಗ ಅರ್ತಾಪುಜಿ ಮನಸ್ಸರು ದಾಲ್ ಎನ್ನರ ಬಲ್ಯತೆ ಮಿಷನ್ನ ಬಂದು ಬೈದರೆ ನಿಮಗೆ ನನಗೆ ಬೈಲಿಲ್ಲಪ್ಪ ನನಗೆ ಕಾಲ್ ಮಾಡಿದ 2 ತಿಂಗಳು 3 ದಿನ ಅಷ್ಟೇ ಆಯಿತು ಇಲ್ಲ ನಾನು ಅಲ್ಲಿಗೆ ಸಹ ಬರುವುದು ಕೂಡ ಇಲ್ಲ ನನ್ನ ಅಮ್ಮನ ನೋಡಲಿಕ್ಕೇ ಟೈಮ್ ಸಾಕಾಗೋದಿಲ್ಲ ನನಗೆ ಇನ್ನು ಎಲ್ಲಿಗೆ ಹೋಗುದು ಅಣ್ಣ ಅಂತೇಳಿ ಮಾತಾಡ್ತೇನೆ ಅಷ್ಟೇ ಹೊರತು ಬೇರೆ ಅದೆಲ್ಲ ಇಲ್ಲ ಅವ್ರು ಹೇಗಿದ್ದಾರೆ ಅಂತ ನೋಡಿದರೆ ಗೊತ್ತಾಗ್ತದೆ ಅವರನ್ನು ಅಷ್ಟು ಪ್ರಾಯದವರನ್ನು ಎಂತ ಅವರಿಗೆ ಟಾರ್ಗೆಟ್ ಮಾಡೋದು ನಾವು ಅದೆಂಥ ಟಾರ್ಗೆಟ್ ಅಂದರೆ ನನಗೇನೆ ಸ್ವಲ್ಪ ಬೇಜಾರಾಯಿತು ಮಾರೆ ನಾನು ಇನ್ನೊಬ್ಬರ ಹತ್ರ ಕೇಳ್ತೇನೆ ನಾನು ಕುಡುಂಜಂಟ ಪನ್ಪೆವೆ ಶ್ರಾವ್ಯ ಸಸ ನಡೆಯನ್ ಪನ್ಪೆ ವಿಷಯದಾದೆಂದಕ್ಕೇನು ಡೈರೆಕ್ಟ್ ಅವೇ ಅರ್ನೊಟ್ಟಿಗೆ ನಿಪ್ಪುನತೆ ಶ್ರಾವ್ಯ ನಮ್ಮ ಸಸ್ಸನ್ನೊಟ್ಟಿಗೆ ನಿಪ್ಪುನತೆ ಹೆಂಗೆ ತಾನೇ ಮೆಸೇಜ್ ಬರ್ಪುಜೇರ್ನಲ್ಲ ಶೋಭಾ ಮೆಸೇಜ್ ಬರಂದಿಜ್ಜಿ ಮೆಸೇಜ್ ದಾದ ಹೈಡ್ ಆಪುಂಡ ಯಾರು ಮೆಸೇಜ್ ಓದು ಜರೆ ಅಂತ ಬಂದಿರ್ ಮೆಸೇಜ್ ತೂಯೆ ಬರಂದಿಜ್ಜಿ MP ಶೆಟ್ಟಿ ಆಯ್ ಎಂಚೊಲ್ಲರ್ MP ಶೆಟ್ಟಿ ಆಯಕ್ಕ ಲೈಕ್ ಕೊರ್ಲೇವೆ ಎಂಚೊಲ್ಲರು ಆಣೆ ಡ್ಯೂಟಿ ಅಮ್ಮ ಬಾಜನ್ ದೆಕ್ಕುನಾ ಆಯ್ಟ ಇಜ್ಜಿ ಅಂತ ದೆಕ್ಕುವೆ ಆರಮ್ಮಕ್ಕ ಇದು ಯಾನ್ ಸೌಖ್ಯ ಯಾನ್ ಬತ್ತಿತ್ತು ಬೋದಿತ್ತೆ ಏಜೆಗಿನಿ ಹಾಯ್ ಶ್ರಾವ್ಯ ಪಲ್ನೆ ನೇರು ಉಮೇಶ್ ಗೌಡ ಕುಡಂಜಿ ಲೈಕ್ ಡನ್ ನೇ ಮೇರೆ ಹತ್ತತೆ ನೇರ ಬತ್ತೇರು ಲೈಕ್ ಡನ್ ಬರೋದು ಹಾಯ್ ಉಮೇಶ್ ಗೌಡ ಲೈಕ್ ಡನ್ ಥ್ಯಾಂಕ್ ಯು ಶ್ರಾವ್ಯ ಕುಂದಾರ್ ಹಾಯ್ ಮೆಸೇಜ್ ಮನ್ಪುಲೆ ತೋಜನ್ ವನ ಸಾಂಡಕ್ಕ ಇಜ್ಜಿ ಸುಲುದೇವಂತೀನಿ ವನ ಸಾತಿಜಿ ದಾದಿ ಗೊತ್ತುಂಡೆ ಮರ್ದು ಪೋದಿತ್ತೈತೆ ಮೇಡಮ್ ಇಂಕ್ ಕಾಲ್ ಮಲ್ಪೇರೆ ಇಂಕ್ ನಂಬರ್ ಇಜ್ಜತೆ ಇರ್ನ ನಂಬರ್ ಇಜ್ಜೇಕ್ ಐಟು ತುಯ್ಯರತ್ತೆ ಸ್ಟೇಟಸ್ ಬರ್ಕೊಂಡು ಬಂಡರತ್ತೆ ಆ ನಂಬರ್ ಮನ್ಪರೆ ಅವೇ ನಂಬರ್ ಇರ್ ಬಂಡರತ್ತೆ ಐಟು ಸ್ಟೇಟಸ್ ಬೂರೊಂದುಂಡು ಇರ್ನ ನಂಬರ್ ಐಟು ಉಂಡು ಬಂಡರತ್ತೆ ನಂಬರ್ ದೆಪ್ಪಲೆ ಹೆಂಗೆ ಪಾತಿರ್ಲೇಂಡ ಡೈರೆಕ್ಟ್ ಅವೇ ಯಾನಿರಿ ದಾದಂದು ಆನ್ಸರ್ ಪನ್ಪೆ ದಾದಂದು ಬಗ್ಗೆ ಹೆಂಗಾರನ ಜಾಸ್ತಿ ಪರಿಚಯ ಇಜ್ಜಿ ಮೇಡಮ್ ಹೊರ ಪಾತಿರ್ದಾತೆ ಎನ್ನ ಉಜಿರೆ ಇರು ಉಜಿರೆದಾರ
ಅಂದೆ ಓಕೆ ಒಂಜಿ ಲೈಕ್ ಕೊರ್ಲೆ ಶ್ರಾವ್ಯ ಹಿಂಗೆ ಕಾಲ್ ಮನ್ಪುಲಿ ಅರ್ನೆಟ್ ದೆತ್ತದ ಎರಡು ನಂಬರ್ ಉಂಡತೆ ಬರ್ಪುಜೇರಿ ಇಲ್ಲಾಗ ಆ ಜನ ಉಡುಪಿಡೆ ತಿರ್ಗೊಂದಿప్పుడు ಮಾರ ಅಲ್ಪ ಬರ ದಾದೆ ಅಂಚಿನ ಪ್ರಾಬ್ಲಮ್ ಆತದ ಈರೊಂದು ಕೆಲಸ ಮನ್ಪ್ಲೆ ಶ್ರಾವ್ಯ ನೆಟ್ ಒಂಜಿ ನಂಬರ್ ಪಾಡ್ಲೆ ಸ್ಕ್ರೀನ್ ಶಾಟ್ ದೆಪ್ಪೆ ಮೇಡಮ್ ಅವು ಅರೆನಾ ಮೊಬೈಲ್ ಒಂಜಿ ದಿನ ತುಯ್ಯತೆ ಯಾನ ಏನಡ ಇರ್ನ ನಂಬರ್ ಇಜ್ಜಿ ಸೇವ್ ಈರಿದ ದೆಪ್ಪರೆ ಇಜ್ಜೆ ಒಂಚೂರು ಅಂಚ ಮಾತ ಇತ್ತು ನಂಬರ್ ದೆತ್ತದಿ ಓಡು ಎಪ್ಪ ದಾಂಡಲ ಒಂಜಿ ಬೋರ್ಡ್ ಹಾಪುಂಡು ಡೌಟ್ ಕ್ಲಿಯರ್ ಹಾಪುಂಡು ನಿಕಲೆಗ್ ಒಂಜಿ ಕೆಲಸ ಮನ್ಪ್ಲೆ ಶ್ರಾವ್ಯ ಈರು ನೆಟ್ಟೆ ಸ್ಕ್ರೀನ್ ಪಾಡ್ಲೆ ರಪ್ಪ ಸ್ಕ್ರೀನ್ ಶಾಟ್ ದೆಪ್ಪೆ ಬೇಕಾದ್ರೆ ರಪ್ಪ ಡಿಲೀಟ್ ಮನ್ಪುಲೇವೆ ರಪ್ಪಕ್ಕ ಯಾನ್ ಸ್ಕ್ರೀನ್ ಶಾಟ್ ದೆಪ್ಪನಾಗ ಡಿಲೀಟ್ ಮನ್ಪುಲೆ ನಂಬರ್ ಪನ್ನೋಲಿ ನಂಬರ್ ಅಂಚ ಮತ್ತ ಪಂಡ್ರೆ ಇಜ್ಜಿ ಶ್ರಾವ್ಯ ದಾದ ಮನ್ಪುನು ಮುಲ್ಪ ಅಚ್ಚ ಮತ್ತ ಕೊರ್ರೆ ಆಪುಜಿ ಸುಮಾರು ಜನ ಉಪ್ಪಿರತ್ತೆ ಮಾತಿರ್ಲಕ್ಕೇನು ಇರತ್ತೆ ಎನ್ನ ನಂಬರ್ ಸುಮಾರು ಜನ ಎಟ್ಕೇನು ವೀರ್ ಬತ್ತಿನಕಲು ಎಡ್ಡೆ ಆಪುಜಿ ಎಂಡ ನಂಬರ್ ಉಪ್ಪುನು ಖಾಲಿ ಒಂಜಿ ಶೋಭಕೋಟೆ ಎಂಡ ಮಾತ್ರ ನಂಬರ್ ಪಂಡೆ ಎಂಚ ಪನ್ಪುನಿಯಾನು ಈರಿಗ್ಲು ಉಪ್ಪುಜೇರಿ ಯಾರು ಎಂಚ ಮೊಬೈಲ್ ಬತ್ತನ ಇಪ್ಪುಜೇರಿ ಇಲ್ಲಡು ಲೈಕ್ ಕೊರಂದೆ ಮೆಸೇಜ್ ಪಾಡು ಜಾನ್ ಈರು ಕೊರಿಯರ್ ರಮೇಶ್ ಅವೇ ಕೊರಿಯರ್ ತುಯ್ಯ ಅರೆಗ್ ಎಂಚ ಆವೋಡು ಇಂಬೇರು ಗೊತ್ತಿಜ್ಜಿ ಶೋಭಾ ಇರೇಗ್ ದಾದ ಎವಡು ಶ್ರಾವ್ಯಾರು ಇರೇ ದಾದ ಎವಡು ಆ ಒಂಜಿ ದಿನ ತುನಗ ನಂಬರ್ ಒಂದು ಎಪ್ಪರ ಬಲ್ಲಿತ್ತನೆ ನೆಟ್ ನಂಬರ್ ಪಾಡುಂಡ ಅವು ಇರೇಗ ಬರ್ಪುಜಿ ಮೇಡಮ್ ಸುಮಾರು ಸಲ ಯಾನ್ ಪಾಡ್ಯೆ ಅವು ಯೂಟ್ಯೂಬ್ ಹೈಡ್ ಮಲ್ಪು ನಂಬರ್ ಆಪುಜಿ ಮೇಡಮ್ ಇರೇ ನಂಬರ್ ಪಂಡರ ಯಾನ್ ಕಾಲ್ ಮನ್ಪುವೆ ಮಸ್ತ್ ಜನ ಹೈಡ್ ಉಪ್ಪಿರಿ ಯಾನ್ ಎಂಚ ಮನ್ಪುನಿ ಒಂಜಿಲ ಗೊತ್ತಾಪುಜಿ ಮಾರ್ರೆ ದಾದೇ ಎಂಪಿ ಯಾನ್ ಎಂಚ ಪಾಡುನಿ ಎಂಚ ಮನ್ಪುನಿ ಮಾರ್ರೆ ಯಾಮ್ ಎಂಕ್ಲ ಪಂಡ್ರಗ್ ಇಜ್ಜಿ ಶ್ರಾವ್ಯ ನಂಬರ್ ದಾಯಗ್ ಎಂಕ್ ನಂಬರ್ ಪಂಡ್ರ ಇಜ್ಜಿ ಎಂಕ್ ನಂಬರ್ ಪಂಡ್ರ ಬಲ್ಲಿ ಎನ್ನ ಯೂಟ್ಯೂಬ್ ಐಡ್ ಮನ್ಪುನೆ ನಾನು ಬೊಕ ಎನ್ನ ಯೂಟ್ಯೂಬ್ಗು ಪ್ರಾಬ್ಲಮ್ ಆಪುಂಡಿ ಯಾನ್ ಈತ ಒಂಜಿ ಎಡ್ಡೆ ಮಂತ್ ಯೂಟ್ಯೂಬ್ ಇಜ್ಜಿನ ಇರ್ನ ಇನ್ಸ್ಟಾ ಐಡಿ ತಂಡ ಪಲ್ಲೆ ಇನ್ಸ್ಟಾಡ್ ಮೆಸೇಜ್ ಪಾಡ್ವೆ ಇನ್ಸ್ಟಾ ಐಡಿ ಏನು ಏರ್ನ ಕೊರ್ಪುನಿ ನಿಖಿಲ್ನ ದಾದ ಕತೆ ಗೊತ್ತಾಬುಜಿ ಹೆಂಗಲ್ಲ ಕತೆ ಬಿ ಓ ಕತೆ ಇರ್ನುಂಡೆ ನೆಟ್ ಬರಲಿಗೆ ಮೇಡಮ್ ಯಾ ಸ್ಕ್ರೀನ್ ಶಾಟ್ ದೆಪ್ಪೆ ಅಂದಿ ಎನ್ನ ದಾದನ CID MP ಶೆಟ್ಟಿ ದಾಲಾ ಇಜ್ಜಿ ಅವೊಂಜಿ ಎಲ್ಲಿ ಒಂಜಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆತನ ಅಕಲೆಗ್ ಡೀಟೇಲ್ಸ್ ಅಕ್ಲೆ ಕೋರುಡತೆ ಒಕ್ಕಡೆ ಅಕುಲ್ಲ ದಾದ ಎನ್ನರ ಬಲ್ಲಿ ನಮಗಲ ದಾಲ ತೊಂದರೆ ಯಾರ ಬಲ್ಲಿ ಅಂದಿ ಏನು ಶ್ರಾವ್ಯ ಇರ್ನ ಐಡಿ ಪಲ್ಲೆ ಸ್ಕ್ರೀನ್ ಶಾಟ್ ದೆಪ್ಪೆ ಬೊಕ್ಕ ಇಡು ಮಂಪ್ಲೆ ಅವನ ತೊಂದರೆ ಇಜ್ಜಿ ಇರೆ ಬೊಕ್ಕ ದಾದನ ಮನ್ಪೊಲಿ ಬ್ಲಾಕ್ ಮನ್ಪೊಲಿ ದಾದನ ಪಾಡ್ಲೇತೆ ಅಂದ ಇತ್ತ ನಂಬರ್ ಪಾಡ್ರೆ ಆಪುಜಿ ನಂಬರ್ ಪಾಡ್ ನಾವು ಐಡ್ ಮನ್ಪುಂಡು ಅಂದ ಇದನ್ನ ಸ್ಟೇಟಸ್ ಪಾಡಿನ ದಾಯಿಗ ಅಕ್ಕಲು ಅವು ರಾಂಗತ ಅಂದ ಶೋಭ ಗೊತ್ತಿಜ್ಜಿ ಅತ್ತ ಎನ್ನ ಸ್ಟೇಟಸ್ ಆಜಂತ ಮೊಬೈಲ್ಗೆ ಬೂರುಂಡಿಗೆ ನಂಬರ್ ಉಂಡತ ನಂಬರ್ ಇತ್ತನ ಸ್ಟೇಟಸ್ ಬೂರುಂಡು ಎನ್ನ ಇತ್ತ ನಿಕ್ಕ ಊರುಜ ಎನ್ನ ಅಂಚ ಆಜನ ಕುಂತು ಏರವು ಎನ್ನ ಸ್ಟೇಟಸ್ ಬಣ್ಣ ಯಾನ್ ಕೊರಗಜ್ಜನ ಅಪ್ಪೆನ ಮಂತ್ರ ದೇವತನ ಮತ್ತ ಪಾಡ್ವೆ ದೇವೇರ್ನ ಪುರ ಎನ್ನ ಬೇಜಾರ್ದನೆ ಪಾಡ್ವೆ ನೈಟ್ ತೂಪಿನಕು ತೂಪೇರು ತೂ ಅಂದಕು ತೂಪು ಜೇರು ಅಂಚ ದಾಯಿಗೆ ತೆಲ್ಪುನಿ ನಂಬರ್ ಸೆಂಡ್ ಮಲ್ತೆ ಇದೇಗ ಎಟ್ಟು ಬಟ್ ಬರ್ಪೂಜ ಇಜ್ಜಿಜ ಹೈಡ್ ಮನ್ಪುಂಡು ಎಂಕಲ ಪಂಡ್ರ ಬಲ್ಲಿ
ಇದು ನಿಕ್ಲಿಗೆ ಎಂಚ ನಂಬರ್ ಪಾಡ್ರೆ ಬಲ್ಲಿದ್ದು ಲಂಚೆನ ಎಂಕ್ಲಿಗೆ ಇಟ್ಟು ನಂಬರ್ ಪಂಡ್ರೆ ಬಲ್ಲಿ ಎನ್ನ ಚಾನಲ್ಗೆ ಪೆಟ್ಟು ಬುರುಣು ಎಂಕ್ ಇನ್ಸ್ಟಾದ ಐಡಿ ಪಾಡ್ಲೆ ಬೇತ ಇಟ್ಟಲ್ಲ ಮಂತದಿರ ನಂಬರ್ ದೇತ ಮ್ಯಾನ್ ಒಂದು ಸ್ಟೇಟಸ್ ಕತೆ ಒಂದು ಸ್ಟೇಟಸಿನ ಕತೆ ನಮ್ಮ ಅಜ್ಜಿ ಕತೆ ಇತ್ತಿಲ್ಲ ಅಜ್ಜಿ ಕತೆ ಬೈಚೀನಿ ನಮ್ಮ ಸ್ಟೇಟಸ್ನ ಕತೆ ಎಂಚ ಕೊರ್ಪುನಿ ಮಾರೈತೇನು ಬೆರೆಗೂ ಇಂಚ ಗೊತ್ತಾಯಿನಿ ಅವು ಈದು ಲೈವ್ ಉಳ್ಳಾರಂದು ಅವು ಲೈವ್ ಪೋಪುಂಡತಯ ವೈರಲ್ ಶೋಭಾ ಎನ್ನ ಲೈವ್ ವೈರಲ್ ಆಪುಂಡು ಆಂಡ ತೂಪುಜೇರು ಕೆಲವೇರು ನಂಜಿ ರಾತೆ ಕೆಲವು ತೂಪೇರು ಕೆಲವು ತೂಪುಜೇರು ಆಂಡ ಆರೋಗ್ಯತೆ ಎನ್ನ ಮೋನೆದ ಪರಿಚಯ ದಯಪಂಡ ಇಟ್ಟು ಎನ್ನಲ್ಲ ಜೋಕುಲಲ್ಲ ಫೋಟೋ ಬಾರ್ದಾತ ಅಂಚ ಮೋನೆದ ಪರಿಚಯ ನನ್ನ ಅಪ್ಪೆ ಮಂತ್ರ ದೇವತನ ಫೋಟೋ ಬಾರ್ಡು ಡಿ ಪಿ ಮುರಂದಿಂಚಿ ಜೋಕುಲಲ್ಲ ಎನ್ನಲ್ಲ ಫೋಟೋ ಬಾರ್ದೆ ಆ ಮೋನೆ ತುನಾಗ ಈ ಪೇಸ್ ಕೆಟ್ಟಗೆ ಸರಿ ಮ್ಯಾಚ್ ಉಂಡು ಅಂಚ ಇದು ಇನ್ಸ್ಟಾದ ರೀಲ್ಸ್ ಮಲ್ಪುಜೆರೆ ಇನ್ನ ಇನ್ಸ್ಟಾ ಅಕೌಂಟ್ ಇಚ್ಚಿ ಮೇಡಮ್ ಯಾನ್ ಇನ್ಸ್ಟಾ ಮಾತ್ರ ರೀಲ್ ಮನ್ಪುಜಿ ಯಾನ್ ಯೂಟ್ಯೂಬ್ಡು ಮಾತ್ರ ಮನ್ಪುನು ಇನ್ನ ಇನ್ಸ್ಟಾದ ಐಡಿ ಪಾಡ್ಲಿ ಈ ನೆಟ್ ಇನ್ಸ್ಟಾದ ಇಂಚ ಐಡಿ ಪಾಡ್ಲಿ ಪುದರ್ ಪಾಡ್ಲಿ ಸರ್ಚ್ ಮನ್ಪಾಯ್ತು ಎನ್ನ ಮಗನ ಏಟುಂಡೆ ಅಂತ ಸರ್ಚ್ ಮನ್ಪೆ ಅಲ್ತ ಬಗೆರಿ ಕೊಂಚ ಹಾಯ್ ಬಂದು ಮೆಸೇಜ್ ಮನ್ಪೆ ಈರೇನು ಕೊಂಚ ಐಟು ಒಂಜಿ ಕಡುಪುರಿ ಎರಡಾನು ಇದ್ದಾಯೇ ಇನ್ಸ್ಟಾ ಮಂಜರು ಇನ್ಸ್ಟಾ ಅಗತ್ಯ ಇಜ್ಜಿ ಐಕ್ ನಮಕ್ ಇನ್ಸ್ಟಾ ಅಗತ್ಯ ಇಜ್ಜಿ ಲೈವ್ ಯೂಟ್ಯೂಬ್ ಉಪ್ಪನ ಕೂಡ ಇನ್ಸ್ಟಾ ದಾಯ ಶೋಭ ನಮಕ್ ಬೋಡ ಪೂರ ನೆಟೇ ಜಾಸ್ತಿ ಬರ್ತು ಬಂದ ಬೆಳಪಜ್ಜಿ ಟೈಮ್ ಯಾವ ಜೇಕು ಎಡ್ಡ ಪ್ರಶ್ನೆ ಶೋಭನ ಇತ್ತೆ ಶೋಭನ ಕತೆ ಶ್ರಾವ್ಯ ಮೇಡಮ್ ನೀರು ಪಾಡ್ಲಿ ಒಂದು ಇನ್ಸ್ಟಾದ ಪುದರ್ ಪಾಡ್ಲಿ ಇರ್ನ ಸುಮಾರು ಜನ ಇನ್ಸ್ಟಾದ ಪುದರ್ ಪಾಡ್ವೀರ ಹೆಂಗೆ ಹೆಂಗೆ ಇಜ್ಜತೆ ಜರಿಗಿತ್ತ ನಂಬರ್ ಬೋಡದ ಅಂಚ ಎಂಡಲ ಇಜ್ಜೆ ಐಕ್ ಉಪ್ಪುರ ಬರ್ಚಿ ಸಂದರ್ಭ ಸಹಿತ ವಿವರಿಸಿ ಆ ಪ್ರಶ್ನೆದ ಮಿತ್ತ ಪ್ರಶ್ನೆಗೆ ಟೀಚರ್ ಆತ ಅಲ್ಲಿ ಉಪ್ಪಿನಂಗಡಿಗ ಬಲ್ಮಠದನ ಬಂಟ್ವಾಳದ ಆ್ಯಡ್ ಎ ಕ್ವಶನ್ ಆ್ಯಂಡ್ ಆನ್ಸರ್ ಸ್ಟಿಕ್ಕರ್ ಈ ಮ್ಯೂಸಿಕಲ್ ಇಂಸ್ಟ್ರೂಮೆಂಟ್ ಯು ಫೈಂಡ್ ಮಿಷಿನ್ ಬಕ ಎಂ ಪಿ ಶೆಟ್ಟಿ ಒನಸ್ತಾಂಡೆ ಒನಸ್ತಾಂಡ ನಮಕ್ ನಾ ಯಕ್ಷಗಾನದವ್ರು ಬತ್ತಿತ್ತೀರಿ ಕಟೀಲ್ದಾರಿಗೆ ನಮ್ಮ ಜೆ ಕೆ ಮೇರೆ ಗೊತ್ತಿಪ್ಪು ಆರ್ ಕೆಗೆ ಎ ಪಿಗೆ ಎ ಪೆನ್ನ ಗೊತ್ತಿಪ್ಪು ಹೆಚ್ಚಿನ ಸ್ಟಾಫ್ ಏನು ಕೆಲಸ ಮಾಡ್ಲಿ ಯಾರು ಬರ್ಪುಜೇರಿ ಇಲ್ಲಾಗ ಭತ್ತ ಎರಡ ಐಟ್ ದೆಪ್ಪಲೇರು ಇನಿ ಒಂಜಿ ಟಾಪಿಕ್ ಇರೇಗಿ ಓ ಎಕಡೆ ಹಿಂದಿ ಪಾತಿರ್ನತೆ ಎಂಪಿ ಶೆಟ್ಟಿ ಎಂಗುಲು ಎಂಚಿ ಹಿಂದಿ ಶೋಭನ ಎನ್ನ ರೋಷನ್ ಇತ್ತೇರು ಬಕ್ಕ ನಮ್ಮ ಜೆ ಕೆ ಆರು ಪೊಲ್ಲರ ಪೋಯರ ಸುದ್ದಿ ಜಾಜ ಅಂತ ಜೆ ಕೆ ಅನ್ನ ಪೊಯ್ನ ಇರು ಆರು ಪಿಡ್ಚು ಶ್ರಾವ್ಯ ಇರ್ನ ಇನ್ಸ್ಟಾ ಪಾಡ್ಲೇತೆ ಸ್ಕ್ರೀನ್ ಶಾಟ್ ದೇತಿ ಪಾಡ್ವೇನ್ರ ಪಕ್ಕ ಆವಲಿ ಮಾರನಿಗಳು ಜೆ ಕ್ಯಾತ್ ಜೆ ಕೆ ಗೋಪಾಲ್ ಕೃಷ್ಣ ಜೆ ಕೆತಾ ಹೆಂಗು ಜೆ ಕೆ ಜಿ ಕೆನಾ ಜಿ ಕೆ ಇದು ಎಂಚಿನ ಯಾಕಡೆ ತೂತದೆ ಎಂಕಲ್ಲ ಇಂಗ್ಲೀಷ್ ಒಂತೆ ಪೊರ್ತು ಮಾತ್ರ ಒಂಜಿ ಅರ್ಧ ಗಂಟೆ ಮಾತ್ರ ಅದ್ರ ಬಗ್ಗೆ ತುಳು ಬಾತಿರೋದು
ಎಂಚಿನ ಪೊಟ್ಲಾಸಿ ಹಿಂದಿ ಇಂದು ಗೊತ್ತಾಪುಜಿ ಜಿಕೆ ಕದಗುರ ಶಾಟ ಡೆಂಕರ ಒಂಜಿ ನೈಸಿಪ್ ಮಾತ್ರ ಬರ್ನಿ ಒಂಚೂರು ಕಮ್ಮಿ ಆಂಡೆಂಕ್ ಬೋ ಜೋಕುಲು ಕೃಷ್ಣ ಗೋಪಾಲ್ನ ಕೃಷ್ಣನ ಜೋಕುಲು ಕೃಷ್ಣನ ಗೋಪಾಲ್ ಕೃಷ್ಣನ ಆಮ ಮೂಜಿ ನಲ್ಪಾಯಿ ನೀವು ಗಂಟೆ ಸರಿಜ್ಜಿ ಆಹಾ ಅಮ್ಮ ಮೂಜಿ ನಲ್ಪಾಯಿನಿ ಅವು ಸರಿಜ್ಜಿ ಗಂಟೆ ಬಾ ಹಂಗಿತ್ತ ಬೇಗ ರಾಜೇಂದ್ರ ದೇಸಾಯಿ ಹಾಯ್ ನಮಸ್ತೆ ಹಾಯ್ ನಮಸ್ತೆ ಬನ್ನಿ ವೆಲ್ಕಮ್ ನಮ್ಮ ಲೈವ್ಗೆ ಬನ್ನಿ ಸ್ವಾಗತ ಸುಸ್ವಾಗತ ಗುಡ್ ಈವ್ನಿಂಗ್ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಆಯ್ತಾ ಅಲ್ಲ ಶೋಭಾತೀನಿ ಕೊನೆ ನೀವು ಒಂದು ಲೈಕ್ನು ನಮ್ಮ ರಾಜೇಂದ್ರ ದೇಸಾಯಿ ಬತ್ತೇರು ಒಂದು ಲೈಕ್ ಕೊಡಿ ಚಾನಲ್ ಇದೆಯಾ ನಿಮಗೆ ಯಾನು ಮೆಸೇಜ್ ಪಾಡಿಯೇ ಬರ್ಪುಜಾ ಇಂಚಿನ ಅವಸ್ಥೆ ಒಂದು ಹಿಂಗೆ ಬೈ ಐಡಿ ಅಂಡ ಬೈ ಹೇಳ್ತಾನೆ ಐಡಿಲ ಬರೋಂದಿಜ್ಜಿ ಅಂದೇ ಶೋಭಾ ಅಂಚ ಮೆಸೇಜ್ ಬರ್ಪುಜತ್ತೆ ಇನ್ಸ್ಟಾದ ಐಡಿ ಮಾತ ಬರ್ಪುಜಾ ಈ ಶ್ರಾವ್ಯ ಈರು ಒಂದು ಕೆಲಸ ಮಾಡ್ಲೇ ಲೈಕ್ ಡನ್ ಥ್ಯಾಂಕ್ ಯು ಕುಡ್ಲ ಬಿರುವ ಸವೆ ಹಾಯ್ ಇಂಚ ಬರ್ಪುಂಡು ಸೈಡ್ ಹಾಯ್ ಇಂದು ಬರೋದೊಂದು ಶ್ರಾವ್ಯನ ಕುಡ್ಲ ಬಿರ್ವಾಸ್ ಎಸ್ ಚಾನಲ್ ಇದೆ ಬ್ಲೂ ಕೊಡ್ಲಾ ಬ್ಲೂ ಕೊಟ್ಟೆ ಆಯ್ತಾ ನನಗೆ ಕನೆಕ್ಟ್ ಆಗಿದ್ದೀರಲ್ಲ ಮತ್ತೆ ನಾನು ನಿಮ್ಮ ಚಾನೆಲ್ ನೋಡ್ತೇವೆ ಸಬ್ಸ್ಕ್ರೈಬ್ ಆಗಿದ್ದೀರಲ್ಲ ಇನ್ನ ಚಾನೆಲ್ ಒಂದು ಮೇಡಮ್ ಅಂದಂದುವೆ ಈರವು ಬಂಡಾರತ ಕುಡೊಂಜಿ ಅವೇ ಬಾಯಿ ಬಿಡ್ದು ಪನ್ಪುಲಕ್ಕೆ ಇಜ್ಜಿ ಶ್ರಾವ್ಯ ಪ್ರಾಬ್ಲಮ್ ಆಪಣ ಕೈಕ್ ಹಾಯ್ ಪಾಡಿಯ ತುಲೆ ಒಯ್ಟ್ ಡ್ಯಾಡ್ ಲಿಟಲ್ ಪ್ರಿನ್ಸಸ್ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ರಾಜೇಂದ್ರ ಅವರೇ ಎಸ್ ಓಕೆ ಶ್ರಾವ್ಯ ಬೊಕ್ಕ ಪನ್ಪೆ ದಾಲ ಎತ್ತಿನ ಡೈರೆಕ್ಟ್ ಕೇಳ್ನೇವೆ ಇರೋದಾದ ಎವಡಾರು ನ್ಯೂಸ್ ಚಾನೆಲ್ ನಿಮ್ಮದು ಇಲ್ಲ ನಮ್ಮದು 1 ವರ್ಷ ಕಳೆಯಿತು ಚಾನೆಲ್ ಮಾಡಿ ನಮ್ಮದು 2K ಸಬ್ಸ್ಕ್ರೈಬು ಫುಲ್ಲು ದಾಟಿ ಹೋಗಿದೆ 3ಕ್ಕೆ ಹೋಗಿದೆ ಆದರೆ ಮೋನು ಆಗಲಿಲ್ಲ ಮೋನ್ ಆಗಲಿಕ್ಕೆ ವಾಚ್ ಅವರ್ ಕಂಪ್ಲೀಟ್ ಆಗಬೇಕಲ್ಲ ಅದಕ್ಕೆ ವಿಡಿಯೋ ನೋಡಬೇಕಲ್ಲ ಅದಕ್ಕೆ ವಿಡಿಯೋ ನೋಡಿ ಎಲ್ಲ ವಿಡಿಯೋ ನೋಡಿ ಆಯಿತಾ ಥ್ಯಾಂಕ್ ಯು ಶ್ರಾವ್ಯ ಬೊಕ್ಕ ಮನ್ಪ ಹೌದು ನಿಮ್ಮದು ನೀವು ಮೋನಾಗಿದೆ ನಿಮ್ಮದು ಚಾನಲ್ಗೆ ಶೋಭ ಪೊಯ್ನಯ್ಯ ತೂಲ ಪೊಯ್ನ್ ತೂಲ ನಾಳೆಯಿಂದ ನೈಟ್ ಇರುತ್ತೆ ನಂದು ಲೈವ್ ಆಯ್ತಾ ಇದು ನೈಟ್ ಎಸ್ ಒಳ್ಳೆ ವಾಚ್ ಅವರ್ ಕಷ್ಟ ಅಂದು ಶ್ರಾವ್ಯ ಮಗನ ಪಿಲಿ ಬೇಸದ ಸರಿ ಬಾಯ್ ಬೊಕ್ಕ ಬರ್ಪೆ ಬೊಕ್ಕ ಇಜ್ಜಿ ನಾನು ಎಲ್ಲೇ ಬರ್ಪೆ ನಾನು ಎಲ್ಲೇ 7 ಗಂಟೆಗವೆ ಓಕೆ ಎಲ್ಲ 7 ಗಂಟೆಗವೆ ನೈಟ್
ಡೇ ಆಪುಜಿ ಬಂಗಾಪುಡು ಎಂಕ್ ಬೇಲುಂಡು ನನಗೆ ಎತ್ತು ಬೇಲುಂಡು ಮಾರ್ರೆ ನಮ್ಮ ಬಾಜನ್ ದೆಕ್ಕೆರೆ ಹೋಗು ಮನ್ ದೆಕ್ಕೆರೆ ಬಲ್ಲಿ ಹಾಂ ಮಂಜಲಿಕಾ ದಾದೆಯಾ ಮಂಜಾ ಲೈಕಾ ಮೇಡಮ್ ಒಂಜಿ ನೋಡಿ ಇದು ನೆಟ್ ಈವ್ನಿಂಗ್ ಬರೊಂದು ಹಾಂ ಈವ್ನಿಂಗ್ ಬರೊಂದು ಉಂಡೆ ಆರ್ ಇಜ್ಜೆ ಯೂಟ್ಯೂಬ್ಡು ಅರ್ನಿಂಗ್ ಬರೊಂದು ಇಜ್ಜಿ ಶ್ರಾವ್ಯ ಇಜ್ಜಿ ಅರ್ನಿಂಗ್ ಸ್ಟಾರ್ಟ್ ಆತಿಜಿ ಎನ್ನ ಒಂಚೂರು ಕೊಡೀಟುಂಡು ರೀಚ್ ಆಯರೆ ಅಲ್ತು ಕಾಪು ಪಂಡ ಈ ಮಂತ್ ಎಂಡ್ ಆಪ್ನ ಅಂದು ಅರ್ನಿಂಗ್ ಮಲ್ತೊಂದು ಉಲ್ಲರ ಯೂಟ್ಯೂಬ್ಡು ಅರ್ನಿಂಗ್ ಎನ್ನ ವಾಚ್ ಅವರ್ ಕಂಪ್ಲೀಟ್ ಆತಿಜಿ ಶ್ರಾವ್ಯ ಎನ್ನ ವಾಚ್ ಅವರ್ಗೆ ಅಂತ ಲೇಟ್ ಉಂಡು ಬೊಕ ಸಬ್ ಮಾತ ಆವೊಂದುಂಡು ಎಡ್ಡೆ ವೀಡಿಯೋ ಪಾಡೊಂದಿಲ್ಲ ಇಲ್ಲದ ಬೊಕ ಶಾರ್ಟ್ ವೀಡಿಯೋ ಜಾಸ್ತಿ ಎನ್ನ ಶಾರ್ಟ್ ವೀಡಿಯೋಗೆ ಲೈಕ್ ಬೈದೀನಿ ಬೊಕ ವೀಡಿಯೋ ಮಂದಿಜಿ ಒಂದು ಸಮಯ ಅಮ್ಮ ಹುಷಾರಿಜ್ಜತ್ತೆ ಅಂಚ ಮಂದಿಜಿ ನಾನು ಇತ್ತೆ ತೂವಡು ಮನ್ಪೋಡು ಎಲ್ಲೆರ್ ದಿಂಚಿ ಡೈಲಿ ಬ್ಲಾಗ್ ಅಂತಂತೆ ಪಾಡೋಡು ಲಾಗ್ ಪಾಡ್ನ ಮಾತ್ರ ನಮಗೆ ವಾಚ್ ಅವರ್ ಕಂಪ್ಲೀಟ್ ಆಪಿನಿಗೆ ಇತ್ತ ಆತಿಜಿ ಅರ್ನಿಂಗ್ ನಾನು ಇಂದೊಂಜಿ ತಿಂಗಳು ಪೋಂಡ ಅರ್ನಿಂಗ್ ಸ್ಟಾರ್ಟ್ ಆಪ್ ಅವಾಗ ಒಂಜಿ ಅದಾಗ ನೀವು ಮನ್ಪುಡು ಬಂದಿತ್ತೇನು ವೈರಲ್ ಬರ್ಪುನ ಅದ ಮುಟ್ಟ ಉಪ್ಪಾಡು ಶೋಭಾ ಮತ್ತು ಅಂಚೆನಿಕೆ ಬಿಗೋರು ತಿಪ್ಪಾಡು ಬಕ ಎನ್ನ ಲೈವ್ ಬರ್ಪುನಕ್ಲು ಪೂರ ಮಸ್ತ್ ಎಡ್ಡೆ ಒಲ್ಲೇರು ಎಂಕ್ ಒಂಜಿ ಮಸ್ತ್ ಖುಷಿ ಅವನೊಂದು ಇಂಕೊಂಜಿ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಕ್ಕ ಅಕ್ಕ ಬನ್ನೊಂದು ಅಂತಂದುಲ್ಲೆ ನನ್ನ ಬರು ಸದ್ಯವು ಮನ್ಪುಗ ಎಂಗಲ ಶೋಭಾ ಬಕ ಡೈಲಿ ಬರ್ಪಿನಕುಲು ಶೋಭಾ ಬೊಕ್ಕ ಜೆ ಕೆ ಅನ್ನು ಕವಿತಾ ಸುಮಾರು ಜನ ಪುದರ್ ಗೊತ್ತುಂಡು ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಏ ಶೋಭಾ ಬೊಲ್ಲ ಮುಲ್ಪ ಬರಡಂಚಿ ಅತ್ತೆ ಬೊಲ್ಲಗ ಬೈ ಅತ್ತೆ ಶೋಭಾ ವನಿತನ ಕೋಡೆ ಇಂಕ್ ರೀಲ್ಸಿಗೆ ಮೆಸೇಜ್ ಅಂದ ವನಿತಕ್ಕ ಇಜ್ಜಿ ವನಿತಾ ಮೆಸೇಜ್ ಬಾಡಿಯಲ್ಲ ದಾದ ಗೊತ್ತದ ಹ್ಯಾಪಿ ದಿವಾಲಿಯಿಂದ ಬಾರ್ದಾಲ್ 1 ವರ್ಷ ಆಯಿತು ಬಟ್ ಸಬ್ಸ್ಕ್ರೈಬ್ ಕೂಡ ಆಗಿಲ್ಲ ಈಗ 992 ಆಗಿತ್ತು ಹೌದಾ ನಂದು 2265 ಆಗಿದೆ ವನಿತಕ್ಕ ನಂಬರ್ ಇಜ್ಜಿ ಮುರಣಿಗೆ ಏನೊಂದು ಇತ್ತಾರೆ ಆಲ್ ದ ಬೆಸ್ಟ್ ಅಕ್ಕ ಆಯ್ನಾತ್ ಬೇಗ ವಾಚ್ ಅವರ್ ಕಂಪ್ಲೀಟ್ ಆವಡು ಎಡ್ಡೆ ಆವಡಕ್ಕ ಇನ್ನು ಅಮ್ಮಗ್ಲ ಓಕೆ ಯಾನ್ ಕೇಂಡೆ ಪಂದು ಬೇಜಾರು ಮಲ್ಪುರ್ಚಿ ಡೌಟ್ ಇತ್ತಿನೇಕ ಕೇಂಡೆ ಓಕೆ ಶ್ರಾವ್ಯ ಎದುರೆದುರು ಕೇಂಡತ ನಮಕ್ಲ ಗೊತ್ತಾಪಿನಿ ಪ್ರತಿ ಒಂದು ವಿಷಯ ಎಡ್ಡೆ ನಿಂಗ್ ಬರ್ತದು ಎಡ್ಡೆ ಆವಡಕ್ಕ ಥ್ಯಾಂಕ್ ಯು ಶ್ರಾವ್ಯ ಕುಂದರ್ ದಾದೆ ಗೊತ್ತನೆ ನಮಕ್ ಅವು ಏರಿಗ್ಲ ಸಹಜ ಅಂಚ ಬರ್ಪುನ ಏರ ನಂಬರ್ ಉಪ್ಪುನಾಗ ಇದು ಡೈರೆಕ್ಟ್ ಅದು ಕೇಂಡರತೆ ಹಿಂಗೆ ಖುಷಿಯಾರು ದೂರ ಕೇಂಡಾರು ಏತ್ ಜನಪ್ಪಡ ಹೆಂಗೆ ಪನ್ಪುನೇಕ ದಾಲೇಜ್ ಕೇಂಡ್ನೆಕ್ಲಿ ಏನ್ ಆಯ್ಕ್ಲಿ ಆನ್ಸರ್ ಕೊರ್ಪ ಇರೆಗೆ ಏನ್ ಬೊಕ್ಕ ಇರೆ ತಿಕ್ವೆ ಪಾತೆರವೆ ಪಾತೆರ್ದು ಹಿಂಗೆ ಏನ್ ಬೊಕ್ಕ ಇರೆ ಡೀಟೇಲ್ಸ್ ಐಟಿ ಅಂದ ಆದ ಪಂಡದು ಬನ್ಪೆ ಅಡಿಗೆ ಇಂಚ ಗುರ್ತಾ ಪಂಡಿಜೇರು ಅತ್ತು ಏರೆಗೆ ಮೇರೆಗೆ ಉಮೇಶನ್ನಾಗ ಶ್ರಾವ್ಯ ದಾದ ಹುಡುಗೆ ಸೂಪರ್ ಥ್ಯಾಂಕ್ ಯು ರಾಜೇಂದ್ರ ಅವರೇ ಬಕ ಬ್ಯಾಡ್ ಒಂದು ಇಜ್ಜವೆ ಅರ್ನಮಿತ್ತು ಪಾಪ ಜನ ಎಡ್ಡಲ್ಲೇರು ಪಾಪ ಒಲ್ಲೇರು ಒಂಜಿ ಮರ್ಯಾದೆ ಕೊರ್ದು ಪಾತಿರ್ವೇರೆ ಯಾರು ಉಮೇಶನ್ನೇ ಪ್ರಾಯ ಆತಡು ಏರಂದು ಅಕ್ಕ ಬನ್ಪೇರು ಅವನಿಗೆ ಹುಷಾರು ಜನಕ್ಕೆ ಬೈದೀನಿ ಅದಾಗ ಒಂಚ ಹೆಲ್ಪಿಂಗ್ ನೇಚರ್ ಅಂತ ಉಂಡು ಪನ್ನೊಂದು ಬೇಜಾರು ಅಂತ ಅಂಚ ಮನ್ಪುಡು ಇಂಚ ಮನ್ಪುಡು ಪಂಡದು ಅಂಚಿನ ಪುರ ದಾಲ ಅಂಚಿನ ಒಂದು ಎಂತ ಉತ್ತಿಜ್ಜಿ ಇಂಕ್ಲೆ ಕೊಂಚ ಮರ್ಯಾದೆ ಕೊರ್ತೇರು ನಾನು ಕುಡ್ಲ ದಾಲ್ ಪಂಡದ ಹೆಂಗೆ ಕೊಂಚ ಎಡ್ಡೆ ಮರ್ಯಾದೆ ಕೊರ್ತೇರು ಅನ್ನ ಪಂಡದಲೆಪ್ಪ ಮಾತೇರೆಲ್ಲ ಪ್ರಜ್ಞಾನ್ಗೆ ಹಾಯ್ ಪನ್ನೊಂದುಲ್ಲೆ ಪ್ರಜ್ಞಾನ್ ಹಾಯ್ ಒನಸಂಡೆ ಬಾಬುನಾ ಓಕೆ ಮೇಡಮ್ ಬೊಕ್ಕ ಮೆಸೇಜ್ ಪಾಡ್ಲೆ ಇಂಕವೇ ಓಕೆ ಇದಕ್ಕೆ ಯಾನು ಅತ್ತು ಮೇರೆ ಶೋಭಾ ಕೇಳಿ ಅರೆಗೆ ದಾದ ಅವಡು ಒಂದು ಹಾಯ್ ಮಂತೊಂದುಲ್ಲೆ ಹಾಯ್ ಪ್ರಜ್ಞಾನ್
ಡೌಟ್ ಕ್ಲಿಯರ್ ಅಣ್ಣ ನಿಕ್ಲೆಗ್ಲ ಪ್ರಾಬ್ಲಮ್ ಇಜ್ಜಿ ಎಂಕ್ಲೆಗ್ಲ ಪ್ರಾಬ್ಲಮ್ ಇಜ್ಜತೆ ತೊಂದರೆ ಇಜ್ಜಿ ನಿಕಲ್ಲ ಮೈಂಡ್ಲ ಕ್ಲಿಯರ್ ಆಪುಂಡು ದಾಲ ಇಜ್ಜಿ ಬಂದ ಅರ್ಥ ಆಪುಂಡು. ಕಮಲ ಹರರ್ ಗೇಮ್ ತೂಪಿನಿ ಟಿವಿಡು ಕಮಲನ ನೇ ಸೂಪ್ರಮ್ ಶೋ ಆಂಡ ಯಾಮೂರೇನು ತೂತೆ ರಾತ್ರಿಡು ಟಿವಿಡು ಎಂಕುಲುಂದು ಬಾರ್ದಿನಿ ಮೆಮೊರಿ ಬಾರ್ದು ಎಡ್ಡೆತ್ತನದ ಹೋಯರೆ ಹೋಗ್ಲಿಕ್ಕೆ ಮನಸ್ಸುಂಟು ದಾರಿ ಬಿಡಬೇಕು ಎಡ್ಡಾಯ್ತು ಶೋಭ ಎಲ್ಲದಿಂಚಿ ಬ್ಲಾಗ್ ಮನ್ಪುಡು ಬಂದು ಇಲ್ಲಯ್ಯ ದಾದ ಮನ್ಪು ದಾಲ ಕಂಟೆಂಟ್ ತಿಕ್ಕುಜಿ ಶೋಭಾ ದಾಲ ಕಂಟೆಂಟ್ ತಿಕ್ಕುಜಿ ಯಾನು ಮಾಡಿದ್ದೆ ಮೆಸೇಜ್ ತೂಲೆ ಅವೇ ಇನ್ಸ್ಟಾ ಓಕೆ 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 ಶ್ರಾವ್ಯ ಖಂಡಿತ ಒಂದು ಎಂಡ್ ಮನ್ಪುನು ಅಡೆಗೆ ಜಂಪಿಂಗ್ ನಿಖಲ ಉದ್ಯವರನ ಅವರು ನಿಖಲ ಶೋಭಾ ಒಂದು ಸಾರಿ ತೊಲೆಗೆ ಒಂದು ಎಡ್ಡೆಂಡದಲ್ಲ ಸಾರಿ ಶೋಕುಂಡ ಶೋಕುಂಡದ ಶೂಗುಂಡತನ ಕಲರ್ ಬರ್ತುಂಡ ವೈಫೈ ಇಜ್ಜಿಂಡ ಟಿವಿ ಎಂಚ ತುಪ್ಪಿನಿ ಕೇಬಲ್ ಇಜ್ಜ ಲೈಟ್ ಕಲರ್ ದೆತ್ತಾರ ಅಂದು ದೆತ್ತೆ ಶೋಭಾ ದೇವರ ನನ್ನ ಒಂತೆ ಬುಡ್ಡ ನಮ್ಮ ಮಾಡಿ ಪುಂಡು ನೆಲ వచ్చును ಪೂರ ಮನ್ಪುಂಡು ಸ್ಟಿಚ್ ದೆತ್ತೆರತ ಐಕ್ ನನಾಡ್ ಅಮ್ಮ ದಾದ ಬಾಜನ್ ದಿಕ್ಕಿನಾ ಬಕ ದೆಕ್ಕಿಜೇನಾ 1,000 ಏನ್ ಬಾ ಅಡಿಪು ಒರಸೋಡು ಅಮ್ಮ ದೇವರೇ ಡ್ರಮ್ ದಿದಿತ್ತೇರು ಜಿಯಾಪುರದೇ ಇದೆ ಇತ್ತ ಶಾರು ನಾರ್ಮಲ್ ಆತ ನಾರ್ಮಲ್ ಜಿಪ್ಪಡ್ಮಾ ಟೈಟ್ ಆಪ್ನಾ ಹಾಗೆ ಹಾಗೆ ಬ್ಯಾಕ್ ಕವರ್ ಬ್ಯಾಕ್ ಡೌನ್ ಬಂದಿನತ ಮತ್ತೆ ಪರವಾಯಿಜ್ಜಿ ಎಡ್ಡೆ ಆಯ್ತು ಡಾಕ್ಟ್ನಾಗ ಮತ್ತೆ ಎಡ್ಡೆಲ್ಲೂರಿ ಅಂತ ಮಸ್ತ್ ಯಾವ ಉಂಟಿಜೀವ ಯಾವನ ಸಂದಿಜಿ ಹಾಂ ಬನಾಲು ಸಜ್ಜಿಗೆ ಉಂಡು ತಿನ್ನಾರ ಕಜಿಪು ದಾಲೆಜ್ಜಿ ಒಂತೆ ಮಂದಿನಿ ಮಾ ನಾನು ಒಂತೆ ಮಂದಿನಿ ಕಜಿಪು ಎಂಕ್ಲೆಗ್ ದಾಲೆಜ್ಜಿ ಕಡೆದೀತೆ ಶೋಭ ಕಾಂಡೆ ಪೋನಾಗ ನನ್ನ ದಾದೇನು ಅರ್ಧದ ಈತೆ ಬೈಯಾಗ ಚಪಾತಿ ಉಂಡು ದಾಯ್ ಒಂಜಿ ತೆಲುಗು ಪೋವು ದಾಲ ಆಪು ಜೈಟ್ ರಡ್ ಸಜ್ಜಿಗೆ ತಿನ್ಪನ ಅಮ್ಮ ಪೊಡಿ ಒಂತೆಪ್ಪು ರಾಜನ ಪನೋಡಿತ್ತು ಪೊಡಿ ಕವಿಗೂ ಇನ್ನಿ ರಜೆಗೆ ಅಂದಾಕಲು ಡ್ರೆಸ್ ತೆಪ್ಪರೆ ಪೋತೀರಿಯ ಮದುವೆಗೆ ಈಗ ದೇವರನ್ನ ಕಾರ್ ಪಿಜನ್ ಬಂದು ಫುಲ್ಲಿ ಪೆಟ್ಟಿಗೆ ಕಾರ್ ಪಿಜನ್ ಬರ್ಬಿಡಿ ಹೆಂಗಿದಂತ ಹಾಂ ಏರಿ ಮಂತ ಪಿರ ಸ್ವಿಚ್ ಆಪರ್ನ ಪಂಡಲ್ ಅಂದ ಅಂದ್ಯ ಪುಂಟು ತೆಪ್ಪರೆ ಪೋತಾಳಿಗೆ ಪಂಡಲ್ ರಜೆಗೆ ಅಲ್ಲಿ ಓಕೆ ಶೋಭಾ ಬಾಯ್ ಎಲ್ಲ ತಿಕ್ಕ ಟುಮಾರೋ ಮೀಟಿಂಗ್ ಎಲ್ಲ 7 ಗಂಟೆಗೆ ಬರ್ಪೆ ಪಟಾಕಿ ದಾನೆ ಬಿಡ್ತು ಜಾರಿ ಹೆಂಕಲ್ನ ಪಟಾಕಿ ಜಾಸ್ತಿ ಆಯ್ತು ಶೋಭಾ ಓ ಆ ಪಟಾಕಿ ಬಿಡ್ಬುನಿಯ ಮುಲ್ ಫ್ಲಾಟ್ ಪೂರ ಬಿಡೊಂದಿಲ್ಲ
ಯಾನು ಹೆಣ್ಮಗ್ ಬರ್ಪೆ. ಓಕೆ ಓಕೆ ಹೆಣ್ಮಗ್ ಬಲ ನಾನು ಹೇಳೋದಕ್ಕೆ ಬರ್ಪೆ. ಬೇಲೆ ಮುಗ್ಗಿನಾಗ ಹಾಪುಂಡು ಬೇಗ ಅಂದಂದು ಟೈಮ್ ಹಾಪುಂಡು ಆತ ಟೈಮ್ ಪಾತ್ರೆ ತುಪ್ಪೆ ಈ ಬಲ ಬೇಗ ಮಂತನ ಬೇಗ ಜನ ಮತ್ತೆ ಎಲ್ಲರಟ್ಟೆ ಫ್ರೀ ಪೇರು ಅವ್ರ ಬತ್ತೆಗೆ ಮತ್ತೆ ತೋತುತ್ತೇವೆ ಇನ್ನು ಎಂತ ಪರವಾಗಿ ಜತ ಲೈಫು ಅವು ಕಾಮಿಡಿ ಹಿಂದಿ ಮತ್ತು ಪಾತಿರಂಡ ಲಾಯ್ಕ ಹಾಪುಂಡು ತೂಪೇರು ಬರ್ಪೇರು ನಾನು ಅಂಚನೆ ಪಾತಿರ್ಗಂತೆ ಆ ರೋಷನ್ ಬತ್ತಿರ ಡೆಡ್ಡೆ ಹಾಪುಂಡು. ಓಕೆ ಬಾಯ್ ಶೋಭಾ ಬಾಯ್ ಆಲ್ ಮಾತಾಡಿಲ್ಲ ಥ್ಯಾಂಕ್ ಯು.